ನಾಗಾರಾಧನೆ ಇತ್ತು ನಾಗಮಂಡಲ ಬಂದ ವಿಚಾರಣೆ ಇಜ್ಜಿ ಪಂಪ ಕೆಲವು ಜನ ಉಳ್ಳೇನ ಮತ್ತೆ ಕಾಂಟ್ರವರ್ಷಿಯಲ್ ಆಂಡಲಯಾನ ಪಂಪದ ಎರಡು ನಾಗನಗುಲು ಮಿಲನ ಆಪುನಂಚಿನ ಚಿತ್ರ ಉಡ್ಪಾಡು ಅವು ಅಲ್ಪ ಆಣ್ ಪೊಣ್ಣು ಇರುವೆರ್ಲ ಕುಲ್ಲೋಡೆ ಐಟ್ ಆಣಗ್ ಹಿಂಗಾರ ಪೊಣ್ಣಗ್ ಕೇತಕಿ ಪುಷ್ಪ ಪನ್ನ ಕೇದಗೆಲ ಒಂಜಿ ಕಾಮ ಪ್ರಚೋದಕ ಹಿಂಗಾರಲ ಒಂದುಲ ಕಾಮ ಪ್ರಚೋದಕ ಪುಣ್ಯಮೆದ ದಿನ ಸರ್ಪಂ ತುಳ್ಳ ಅಲ್ವನ್ ಪೇರಿ ಅವಲಾಪನ ವಿಧಿವಿಧಾನದ ಬಗ್ಗೆ ಅಂತ ಐಟ್ ಆಡಂಬರ ಒಂದುಂಟು ಲೋಡ್ ಗಟ್ಲೆ ಪಿಂಗಾರ ಪುಡಿ ಮಲ್ಪೇರು ಅಬ್ಬರ ಆಡಂಬರ ಜಾಸ್ತಿ ಅವನೊಂದು ಕೋಟಿಗಟ್ಟಲೆ ಖರ್ಚು ಮಲ್ತೊಂದಿಲ್ಲ ಒಂದು ಅಗತ್ಯ ಹೆಜ್ಜೆ ಬಂದ ಬಗ್ಗೆ ಒಂಜಾತು ವಿರೋಧಲು ಬರೋದು ಮಾಟ ಮಂತ್ರ ಬಂದ ವಿಚಾರ ನೀವು ನಂಬೋರ ಏನ್ ಯಾರೋ ಬಿಡ್ತೆ ಯಾರೋ ಪೂರ ದೈವದ ಮಿತ್ತದ್ದು ಇದು ಬಿಡ್ತೆ ಇರನು ಅಲ್ಟಿಮೇಟ್ ಲಾಸ್ಟ್ ಪಾಯಿಂಟ್ ಮುಟ್ಟಲ್ಲ ಇರೇನು ಸೇಫ್ ಮಲ್ಪರ ಇರ್ನ ಇಲ್ಲದ ದೈವ ಪ್ರಯತ್ನ ಬರ್ಬೋದು ಇರ್ನ ಕಕ್ಕವನು ಕಕ್ಕು ಇರು ಮಸ್ತ್ ಜನ ಕಕ್ಕೊಂದು ಇರ್ಬೋದ ಅವಳು ಮತ್ತು ಮರ್ದು ಬಾಲ್ದಿ ಗಟ್ಲೆ ಮತ್ತು ನೀರು ಪಡೆದು ಪೂರ ಕಕ್ಕು ಸಾಮೂಹಿಕ ಸತ್ಯನಾರಾಯಣ ಪೂಜೆಗೆ ಅಂತ ಸಾಮೂಹಿಕ ಶನಿ ಪೂಜೆಗೆ ಅಂತ ಇನ್ನು ಸಾಮೂಹಿಕ ಮಾಟದಿಪ್ಪುನ ಕಾರ್ಯಕ್ರಮಗಳು ಕೆಲವು ದೈವ ಕ್ಷೇತ್ರಗಳು ನಡಪುವ ತುಳುನಾಡು ಪನ್ನಗ ಒಂದು ಬೆರ್ಮೇರಿನ ಸೃಷ್ಟಿ ಅದರೊಂದು ಪರಶುರಾಮನ ಸೃಷ್ಟಿ ಪಲ್ಪಂಚಿನ ವಿಚಾರ ಬೆರ್ಮೇರು ಪಂಡೆ ಏರ್ ಆಕ್ಚುಲಿ ಬೆರ್ಮೇರಿನ ಯಾನು ಎಂಚಂದ ಬೆರ್ಮೇರ್ ಪರಶುರಾಮೇರು ಜಮದ ಅಗ್ನಿ ಬೊಕ್ಕ ರೇಣುಕೆ ನಮಗೆ ಅರೆಗೆ ಒಂಜಿ ಕರೆಕ್ಟ್ ಒಂಜಿ ನಿಗ್ಲೆಗ್ ಅವು ಈತೆ ಅಂತ ಬಂದು ಅರೆನ ಒಂಜಿ ಕಡೆ ಮಲ್ಪೊಲಿ ಆಂಡ ಬ್ರಹ್ಮೇರು ಅಂಚ ಕಟ್ಟಗೆ ತಿಕ್ಕುನಾರ ಅಂತ ತಿಕ್ಕಿರಿಂದ ಆಂಡ್ ಆರ್ ಬ್ರಹ್ಮೇರ ಅದು ಬ್ರಹ್ಮೇರ ಬೆರ್ಮೇರ ಕಮೆಂಟ್ ಬಾಕ್ಸ್ ಬದಿತ್ತ ಪಕ್ಕಡೆ ಅವು ಒಂದೊಂದು ಗಲಾಟೆಲ್ ಪಕ್ಕಡೆ ಅಗಲ್ನೆಲ್ಲ ನೆಮ್ಮದಿ ಹಾಳಾಪುಂಡು ನಮ್ಮನೆಲ್ಲ ನೆಮ್ಮದಿ ಹಾಳಾಪುಂಡು ದಯ ಪಕ್ಕಡೆ ಬೆರ್ಮೇರ್ಲ ನೆಮ್ಮದಿ ಹಾಳಾಪುವ ಬಾರಿಗೆ ಈ ಮಾಟ ಮಂತ್ರ ಪನ್ಪುನು ಮನುಷ್ಯ ಯಾಪ ಮಾನಸಿಕವಾದ ವೀಕ್ ಆಪಿ ಆಯ್ಗೆ ದೈವ ದೇವರ ನಿಮಿತ್ತ ನಂಬಿಕೆ ಕಮ್ಮಿ ಆಪಡ ತಿಕ್ಕಿನಗಲ್ ನಡೆಗೆ ಪ್ರಶ್ನೆ ಕೇಂದ್ರ ಬೋಪು ತುಳುನಾಡು ಮಾಟ ದೆಪ್ಪುನಗಲು 1000 ಜನರು ಅಣ್ಣ ಮಾಟ ಮಲ್ಪುನ ಏರುಂದು ಒರಿಲು ತಿಕ್ಕೋದಿಂಜಿ ಅಂಚ ಮಾಟ ಮಲ್ಪರ ಆಪುಂಡು ಯಾನೊಂಜಿ ರಡ್ಡು ಲೋಡು ಕರ್ಕೊಂಬಿಡ ಒಂಜಿ 10 kg ಕುಂಕುಮದ ಕೊರಪು ಒಂಜಿ ಪಾಕಿಸ್ತಾನದಾಗಲೇ ಪೂರ ಅಂಚಿದ ವ್ಯವಸ್ಥೆ ಮಲ್ಪಾಡು ಹರಿಯ ಮಧ್ಯತಿ ಕಪ್ಪು ಹಾಲವು ಕಪ್ಪು ಭೈರವ ಭಾರದ್ವಾಜರೆಲ್ಲರೂ ಕಪ್ಪು ಕಪ್ಪುದ ಈ ಕೊರಗಜ್ಜೆ ಮಂತ್ರದೇವತೆ ಇಂಚಿತನ ಮಾತ ದೈವಲು ಆ ಮನುಷ್ಯ ದೇವರನ್ನು ಒಲ್ಲ ಸೋಪರ ಹುಡುಪುಜಿದ್ರು ಆಕ್ಸಿಡೆಂಟ್ ಆಂಡ್ ಗಾಡಿ ಪುರ ಪೊಡಿ ಆತನ ಅಂಡ ದೇವರ ದಯವಿಟ್ಟು ಎಂಕದಲ್ಲ ಅದು ಕುಟುಂಬದ ದೈವ ನಡೆ ಪೋಪುಜ ಏರ್ನ ಮೂಜನದ ಇಲ್ಲದ ಏನಾಡು ದೈವ ಹೋದ ಲೈನ್ ಇಡೋದು ಟೋಕನ್ ಕಟ್ಟದು ಇಂಚಿತನ ಮಾತ ಮಲ್ತೊಂದಿತ್ತಾರ ಅಂಡ ನಿಗ್ಲಿಗೆ ಮಾಟ ಮಲ್ಪೊಡ್ದು ಇಂಚಿ ಗುರು ಬ್ರಹ್ಮ ಗುರು ವಿಷ್ಣು ಗುರುದೇವ ಮಹೇಶ್ವರ ಅಂತ ಮಂಡಾರ ಇಡೀ ಮೂಜಿ ಮೂರ್ತಿಲಿ ಬತ್ತೇರು ಮೊಗಲು ಮೂಜಿ ಮೂರ್ತಿಲ ಮೊಗಲು ಒಂದೊಂದು ಪೋಸ್ಟುಲು ಒಂದೊಂದು ಮತ್ತೆ ಮ್ಯಾನೇಜರ್ ಪೋಸ್ಟ್ ಇನಿವರಿ ಪರ್ಯಾವ ಎಲ್ಲ ಕೊಡೋರಿ ಬದುಕುಲ್ಲರೆ ಅವು ಬ್ರಹ್ಮ ವಿಷ್ಣು ಮಹೇಶ್ವರ ಒಂದು ಪೂರ ಒಂದೊಂದು ಪೋಸ್ಟುಲು ಅಂಡ ನೆಡ್ ಒಂದೇ ಈ ಪೋಸ್ಟುಲು ಇರ್ದಲ್ಲ ಮೀರ್ದನೆ ಅವರಿಲ್ಲ ಬ್ರಹ್ಮರ ಕುಡ್ಲು ಪೋಯರು ನೆಲಟುಂಡು ಖಾಲಿ ದಾಲಜ್ಜಿ ಅವಳು ಮನೆಲಜ್ಜಿ ಮಂಚಾವಲಜ್ಜಿ ದಾಲಜ್ಜಿ ಒಂಜಿ ಅಲ್ಪ ದೀಪ ದೀತೆ ರಾತೆ ದೀಪೋಡು ಸಂಕಲ್ಪ ನಾಗಾರಾಧನೆ ಇತ್ತ ಭೂತರದ ಒಂಜಿ ಕಡೆ ನಾಗಾರಾಧನೆದ ಬಗ್ಗೆ ಮಸ್ತ್ ಚರ್ಚೆ ಆವೊಂದುಂಡು ಈ ನಮ್ಮ ತುಳುನಾಡದ ಪರಿಸರ ದೈವಲೆಗೆ ಸೇರಿದಿನ ಈ ಮಣ್ಣು ನಾಗಗೆ ಸೇರಿದಿನ ಅಂಚಿನ ಪಂಚಿನ ವಿಚಾರ ನಾಗಾರಾಧನೆ ಇತ್ತು ನಾಗಮಂಡಲ ಅವು ನಾಗಮಂಡಲ ಪಂಡದಾದ ಈ ನಾಗಾರಾಧನೆ ಆ ಒಂಜಿ ವಿಚಾರ ನಾಗಮಂಡಲ ಬಂದ ವಿಚಾರಣೆ ಇಜ್ಜಿ ಪಂಪ ಕೆಲವು ಜನ ಉಳ್ಳೇ ನಾಗಮಂಡಲ ಬಂದ ವಿಚಾರಣೆ ನಮ್ಮ ತುಳುನಾಡು ಇಜ್ಜಿ ಅವು ಪಕ್ಕಡೆ ಬಂದು ತುಲೆ ಮಂಡಲ ಭಂಡಾರಿ ಬಂದು ಬಲ್ಲ ಮಹಾದೇವಿನ ಶಾಸನ ಉಂಟು ಬಾರ್ಕೂರು ನಾಗಮಂಡಲಗು ಒಂಜಿ ಐತಿಹಾಸಿಕವಾಯಿನಂಚಿತ್ನ ಮಂಡಲ ಭಂಡಾರಿ ಪಂದಿಪ್ಪುಡು ಆ ಶಬ್ದ ಬತ್ತದು ಒಂಜಿ ಶಾಸನ ಇನಿಕ್ಲ ಇರಗಿ ಪಾರ್ಕೂರುಡು ಉಂಡು ಮಂಡಲ ಉಂಡು ನಾಗನನೆ ಚಿತ್ರ ಎತ್ತಿನ ಮಸ್ತ್ ಒಂದುಂಡು ಮೂರು ಬಹುಶಃ ಕುಡ್ತರಿ ಮಹಾಮಾಯಿ ದೇವಸ್ಥಾನದಲ್ಪಲ ಒಂಜಿ ಕಲ್ಲುಡು ಅಂಚಿತ್ನ ಮಂಡಲದ ನಾಗನ ಚಿತ್ರ ಉಂಡು ಮನ್ಪೇರು ಮಂಡಲದ ಕಲ್ಪನೆ ಒಲ್ಪಡ್ದು ಕೆಂಡ ಮತ್ತು ಕಾಂಟ್ರವರ್ಷಿಯಲ್ ಆಂಡಲಯಾನ ಪನ್ಪೆದ ಐಕೆಂಡ ಕೇರಳದ ಒರಿ ಇಂಕ್ ತಿಕ್ಕಿನಾರ ಪಂಡೆರು ದಾದಕ್ಕೆ ಏನಂದ ಕೇರಳಡು ಒಂಜಿ ವಂಶನೇ ಅಳಿವುಂಡು ಪನ್ಪುನ ಪೊಡ್ತುಡು ಇತ್ತೆ ಆ ಅಂಶ ನನ್ನ ದುಂಪು ಹೋಪುಜಿ ಏರ್ಲ ಜೋಕುಲಿ ಜೇರು ಅಳಿವುಂಡು ಪನ್ಪುನ ಪೊಡ್ತುಡು ಅಗುಲು ನಾಗಗ್ ಶರಣಾಪೇರು ನಾಗಗ್ ದಾಯ ಶರಣಾಪೇರಿಗೆ ಏನಂದ ನಾಗೆ ಸಂತಾನಕಾರಕ್ಕೆ ನಾಗನ ನಾಡ್ನೂಲಿಗೆ ನಾಗ ಸರ್ಪಂಕಾವು ಒಂಜಿ ದಟ್ಟವಾಯಿನಂಚಿತ್ನ ಕಾಡು ಅಲ್ಲಿ ಮನುಷ್ಯ ಪೋರ ಸಾಧ್ಯ ಅಂಚಿತ್ತನಂಚಿತ್ನ ಘನಘೋರವಾಯಿನಂಚಿತ್ನ ಕಾಡದ ಮಧ್ಯೋಡು ಒಂಜಿ ನಾಗನ ಆ ಮುರಕಲ್ಲದ ಪ್ರತಿಮೆಲು ಮಾತ ಅಲ್ಪ ಆ ಬಿಜಕ್ರೆನ್ ಮಾತ ಆರಾದು ಅಲ್ಪ ಸೇಡಿಡು ಮಂಡಲ ಬರೆದು ನಾಗನ ಚಿತ್ರ ಬಿಡ್ಪ ಅದು ನಾಗೆ ಒಂಜಿ ರಡ್ಡು ನಾಗನಗುಲು ಮಿಲನ ಆಪುನಂಚಿತ್ನ ಚಿತ್ರ ಬಿಡ್ಪಾಡು ಬಂದಾಗ ಅವು ಪ್ರಾಸ್ಪರಿಟಿದ ಸಂಕೇತ ಅವೇನು ಬಿಡ್ಪ ಅದು ಅಲ್ಪ ಡಾಕ್ಟರ್ ವೈ.ಎನ್. ಶೆಟ್ರಲ್ಲ ದಿತ್ತ ಬಗ್ಗೆ ನಡ ಪಾತಿರ್ದಲ್ವ ಅಲ್ಪ ಆಣ್ ಪೊಣ್ಣು ಇರುವೆರ್ಲ ಕುಲ್ಲೋಡೈ
ಅವಳು ನನ್ನಲ ಅವು ಭಾರಿ ವಿಶೇಷ ಉಂಡು ಅವೇನು ಯಾನ್ ಮುಲು ಮೀರ ಪನ್ಪುಜಿ ಆಯ್ತು ಆಣಗ್ ಹಿಂಗಾರ ಪೊಣ್ಣಗ್ ಕೇತಕಿ ಪುಷ್ಪ ಪನ್ನ ಕೇದಗೆ ಒಂದೇನು ಮಾತು ಕೊರ್ಪೆ ಕೇದಗೆಲ ಒಂಜಿ ಕಾಮ ಪ್ರಚೋದಕ ಕೇದಗೆದ ಆ ಓಲೋ ಒಂಜಿ ಹಾರ್ಮೋನ್ಸ್ನು ಇರೆಗ್ ಮಲ್ಪುಂಡು ಉದ್ದೀಪನ ಮಲ್ಪುಂಡು ಈ ಪೂಗ ಪನ್ನಗ ಹಿಂಗಾರಲ ಒಂದುಲ ಕಾಮ ಪ್ರಚೋದಕನೇ ಒಂಜಿ ಆತು ಅಂಚ ಅದು ಒಂದೇನು ಮಾತ ಉಪಯೋಗ ಮಲ್ತದು ಅಲ್ಪ ಒಂಜಿ ವೈಜ್ಞಾನಿಕವಾದ ವಿಮರ್ಶೆ ಮಲ್ತಿನಿಂದ ಐಟ್ ಒಂಜಿ ಆತು ಸತ್ಯಾಂಶ ಉಂಡು ಪುಣ್ಣಮೆದ ದಿನ ಮನಸ್ಸಿಗೆ ಕಾರಕವೈನ ಚಿತ್ನ ಪುಣ್ಣಮೆ ಆಯ್ಗ ಲೂನರ್ ಪೇರುದುಲೆ ಲುನಾಟಿಕ್ಸ್ ಪೇರು ಮರ್ಲೆರೆ ಪನ್ನಗ ಇರೆಗ್ ಮನಸ್ಸಿಗೆ ಸಂಬಂಧಪಟ್ಟಿನ ಚಂದ್ರೆ ಅಂಚ ಚಂದ್ರೆ ಪೂರ್ಣ ಕಲೆ ಟಿಪ್ಪುನಗ ಮನಸ್ಸು ಭಾರಿ ಆಕ್ಟಿವ್ ಇಪ್ಪುಂಡು ಆ ಪೊರ್ತುರು ಒಂದು ಮಾತ ಕ್ರಿಯೆ ಕ್ಲೇನ್ ಮಲ್ಪೇರು ಅವ್ನು ತಾಂತ್ರಿಕವಾಯಿನ ಚಿತ್ನ ಕ್ರಿಯೆ ಐಕ್ ಆಗಲ್ನ ಒಂಜಿ ತಂಬೂರಿ ಬರ್ಪುಂಡು ಇನ್ನಿಲ್ಲ ತಂಬೂರಿನಾಗೆ ನಮ್ಮನ ಮಾತ ಬನೊಟ್ಟುಂಡು ಆಂಡ ತಂಬೂರಿ ತುಳುನಾಡು ಬಳಕೆ ಆವೊಂದಿಜ್ಜಿ ಡಕ್ಕೆ ತಂಬೂರಿ ತಂತಿವಾದ್ಯ ಚರ್ಮವಾದ್ಯಗಳನ್ನು ಮಾತ ಬಳಕೆ ಮಲ್ತದು ಅಗುಲು ಆ ಪದ್ಯಗಳನ್ನು ಪನ್ಪೇರು ಆಯ್ತಾ ಅಗುಲು ಪಕ್ಕ ಆ ಮಂಡಲನು ಮಾಜಾ ಒಂದು ದುಂಪೋದು ಆ ಮಿಲನದ ಪ್ರಕ್ರಿಯೆಲು ಮಾತ ಆಪ ಪನ್ಪುನ ಚಿತ್ನ ಸರ್ಪಂ ತುಳ್ಳ ಅಲ್ ಪನ್ಪೇರಿ ಕೆಲ ಇರು ಯೂಟ್ಯೂಬ್ ಬಿಡ್ಬೋದು ಸರ್ಪಂ ತುಳ್ಳ ಅಲ್ ಬಣ್ಣಗ ಆಯ್ತಾ ಆ ಮಂಡಲದ ಪ್ರಾಚೀನ ಸ್ವರೂಪ ಇರೆ ಬರ್ಪು ಕೇರಳಡಿ ಇನಿಕಲ ನಡಪುಂಡು ಪೊಣ್ಣು ಲೈಟ್ ಭಾಗವಹಿಸೋದು ನಮನಲ್ಪ ಪೊಣ್ಣನ ವೇಷನು ಒರಿ ವೈದ್ಯರು ಪಾಡ್ದು ನಾಗೆ ಒಂಜಿ ನಾಗ ಪಾತ್ರಿನ ವೇಷಡು ಅವೇನು ಆ ಮಂಡಲದ ಪ್ರಕ್ರಿಯೆನು ಮಲ್ಪೇರು ಸಾಂಕೇತಿಕವಾದ ನಡತೊಂದು ನಮ್ಮಲ್ಪ ಸಾಂಕೇತಿಕವಾದ ಆಪುಂಡು ಸಿಂಬಾಲಿಕ್ ಆದ ಐಡ್ದು ಬೊಕ್ಕ ನಮ್ಮನಲ್ಪ ಕಾಡ್ಯನಾಟ ಪನ್ಪುನ ಚಿತ್ತ ಒಂಜಿ ಆಚರಣೆ ಇನಿಕಲ ಉಂಡು ಕುಂದಾಪುರದಂಚಿ ಪೋರಾಡ ಕಾಡ್ಯನಾಟ ಅವಲ ನೆತ್ತ ಒಂಜಿ ಪ್ರಾಚೀನ ಸ್ವರೂಪನೆ ನೆತ್ತ ಒಂಜಿ ದುಂಬುದ ಸ್ವರೂಪನೆ ಅವು ಬೊಕ್ಕ ಅಪ್ಡೇಟ್ ಆದಾದ ಇತ್ತೆ ಈ ಸ್ವರೂಪಗೂ ಬೈದ್ರೆ ಆಂಡ ಮಸ್ತ್ ಜನ ನಾಗಮಂಡಲವು ವಿರೋಧ ದಾಯ ಮಲ್ಪುನಿಗೆ ಆಂಡ ಅವಲಾಪನ ವಿಧಿವಿಧಾನದ ಬಗ್ಗೆ ಅತ್ತ ಐಟ್ ಆಡಂಬರ ಒಂದುಂಡು ಮಸ್ತ್ ಸಿಕ್ಕಾಪಟ್ಟೆ ಉನ್ನೇನು ಪುಡಿ ಮಲ್ಪೇರು ಪಿಂಗಾರನ ಪುಡಿ ಮಲ್ಪೇರು ಲೋಡ್ ಗಟ್ಲೆ ಪಿಂಗಾರ ಪುಡಿ ಮಲ್ಪೇರು ಅಬ್ಬರ ಆಡಂಬರ ಜಾಸ್ತಿ ಆವೊಂದುಂಡು ಕೋಟಿ ಗಟ್ಲೆ ಖರ್ಚು ಮಲ್ತೊಂದುಲ್ಲೇರು ಒಂದು ಅಗತ್ಯ ಇಜ್ಜಿ ಪನ್ಪುನೈತ ಬಗ್ಗೆ ಒಂಜಾತು ವಿರೋಧಲು ಬರೋದಿಲ್ಲ ಅತೆ ಅವನಿ ಅಬ್ಸರ್ವ್ ಮಲ್ದಾರೆ ಮಲ್ದೆ ಬಟ್ ಅವು ವೈ ನೀಡ್ ಪನ್ಪಂಚಿನ ವಿಚಾರನ ಕೆಲವು ಜನ ಕೇಳೋದಿಲ್ಲ ನಾಗಮಂಡಲ ನೀಡ್ ಉಂಡಾ ಪನ್ಪಂಚಿನ ವಿಚಾರ ದೈವರಾಧನೆ ಎಸ್ ನಮ್ಮ ಮಲ್ತೊಂದುಲ್ಲ ಒಂಜಿ ಪರಕೆ ಪನ್ಪೇರು ಒಂದು ಮನ್ಪೇರು ನಾಗಮಂಡಲ ಪನ್ನಗ ದಾದ ನೀಡ್ ಪನ್ಪಂಚಿನ ವಿಚಾರ ಆಗುವ ತುಲೆ ಯಾನು ಒಂಜಿ ಪನ್ಪೆ ಜನಕುಲೆಗ್ ಅಗಲ್ನಗಲ್ನ ನಂಬಿಕೆ ಅಗಲ್ನಗಲ್ನ ಭಾವನೆದ ಮಿತ್ತು ಪೋಪುಂಡು ನಮಕ್ ದುಂಬು ಶಿರಿಡಿ ಸಾಯಿಬಾಬಾ ಏರಿಂದ ಗೊತ್ತುಜಿ ಇತ್ತೆ ಮಲ್ಲ ಭಕ್ತರು ನಮ್ಮನ ಒಲುಲ್ಲೇರು ಸ್ವಾಮಿ ಅಯ್ಯಪ್ಪಗ್ ಲಕ್ಷಗಟ್ಲೆ ಜನ ಮುಲ್ಪಾಡ್ದು ಮಾಲೆ ಪಾಡ್ದು ಪೋಪೇರು ಅದೇ ಪನ್ನಗ ಒಂಜಿ ಏನಮನ್ಪೇರ ದೂರ ಸಂಪರ್ಕ ಕ್ರಾಂತಿ ಆಯ್ಬೊಕ್ಕ ಬೇತೆ ಕಡೆದ ವಿಷಯಲು ನಮ್ಮ ನಡೆ ಬರ್ಪ ಅಂಚಾದ ಈ ರೀತಿ ಹೊಸ ಸೇವೆಲು ಮಾತ ನಮ್ಮನಂಚಿ ಬರೋದಿಲ್ಲ ಉದಾಹರಣೆಗೆ ತನುತರ್ಪಣ ಸೇವೆ ಅಂದು ನಾಗಗ್ ಮಲ್ಪು ಇರುತ್ತೆ ಅವು ದುಂಬಿತುಜಿ ತನುತರ್ಪಣ ಸೇವೆ ಅತಂದಾಂಡ ಬೇತೆ ಮುರಣಿಂಜಿ ಓತಿಯೆ ಬೇತೆ ಸೇವೆಲು ಪಣ್ಣ ಕೇರಳದ ಬೇತೆ ತಾಂತ್ರಿಕ ಆರಾಧನೆ ಮುಲ್ಪ ಮಲ್ತೊಂದುಲ್ಲೇರು ಒರೇ ಮಲ್ಪವೆಂದಾನಗ ಈ ದೇಶದ ಧಾರ್ಮಿಕವಾದ ಸ್ವಾತಂತ್ರ್ಯ ಉಂಡತಿ ಇದು ಹೆಂಗ್ ಸರಿ ತೋಜಿದಿಂಜಂಡ ಯಾನ್ ಮಲ್ಪರವಲ್ಲಿ ಕುಡರಿಯಾಗ ಮಲ್ಪೊಡ್ಚಿ ಬಂದ್ರೆ ನಮ್ಮನಲ್ಪ ಇಜ್ಜಿ ಆಂಡ ಎಜುಕೇಟ್ ಮಲ್ಪೊಲಿ ಸರಿಯಾ ತಪ್ಪ ನೆತ್ತ ಬಗ್ಗೆ ಚರ್ಚೆಲ ಅವಲಿ ಎಜುಕೇಟ್ ಮಲ್ಪೊಲಿ ಬಿಡ್ನುಂದಾಂಡ ನಮ್ಮ ಎರೆಗ್ಲ ಅವು ಸರಿ ತಪ್ಪು ನೇನು ಮಲ್ಪರ್ನೇ ಬಲ್ಲಿ ಬಂದು ಎರೆಗ್ಲ ನಮ್ಮ ಶಾಸನ ಮಲ್ಪರೆ ದಯಪನ್ನ ಒಂದು ತಾಲಿಬಾನೀಕರಣ ಮಲ್ತ ತುಳುನಾಡು ಈ ಮಾಟ ಮಂತ್ರ ಪನ್ಪಂಚಿನ ವಿಚಾರ ನೀರು ನಂಬೋರ ಎಂಚ ಅವು ಆಪುಂಡ ಅವು ಉಂಡ ದದಗತ್ತೆ ಮಾಟ ಮಂತ್ರ ಯಾನ ಎಕಡು ಪಂಡೆ ಪನ್ನಗ ದೈವಾರಾಧನೆ ನಮಕ್ ಮಸ್ತ್ ಆತ್ಮವಿಶ್ವಾಸ ಕೊರ್ಪುಂಡು ಯಾನು ಒಂಜಿ ಹೆಂಗೆ ನಮಗೆ ದುಡ್ಡು ಕೊರೆತ್ತಿರಂದಾಂಡ ಅವೇನು ಜೀವನೋಡು ಉಲಾಡಿದೀವಿ ಒಂದು ಕೊರಗದು ಡಿಪ್ರೆಷನ್ ಪೋಪುನ ಒಂಜಿ ಬೇತೆ ಯಾನಿಜ್ಜಿ ಯಾನವು ದೈವದ ಮಣ್ಣ ತರಗೆ ದೀದ್ ಬಿಡ್ದಾತನ್ ನನ್ನ ಇನ್ನತ್ತನೆಲ್ಲ ದೈವ ತಗೊಂಡು ಯಾನೋ ಬಿಡ್ತೆ ಯಾನೋ ಪೂರ ದೈವದ ಮಿತ್ತ ದೀದ್ ಬಿಡ್ತೆ ಪನ್ನಗ ನಮ್ಮ ಅವೇನು ಒಂಜಿ ದೈವ ಪನ್ಪುನವು ನಮಕ್ ಒಂಜಿ ಬಾರಿ ಒಂಜಿ ಆತ್ಮೀಯವಾಯಿನ ಬಾರಿ ಒಂಜಿ ನಮ್ಮನ ಒಂಜಿ ಆಪತ್ ಕಾಲಗು ನಮ್ಮನ ಬಂದು ಆ ದೈವ ಅಂಚಿತ್ತಿನ ದೈವಲು ನಮ್ಮನ್ನು ಏನೇ ಕಾಲುಗಳ ಯಾಪ ಮುಟ್ಟಲು ನಮ್ಮನ್ನು ಬಿಡುದುಬಾಡು ರಕ್ಷಣೆ ಮಲ್ಪ ಒಡೆ ಮುಟ್ಟ ಕೇಳಿದಾಂಡ ಈರ್ನ ಕುಟುಂಬದ ದೈವದಡೆಗೆ ಒಂಜಿ ದಿನ ಪೋತು ಜರಂದಾಂಡಲ್ಲ ಈರನ್ನು ಅಲ್ಟಿಮೇಟ್ ಲಾಸ್ಟ್ ಪಾಯಿಂಟ್ ಮುಟ್ಟಲ್ಲ ಈರೇನು ಸೇಫ್ ಮಲ್ಪರ ಈರ್ನ ಇಲ್ಲದ ದೈವ ಪ್ರಯತ್ನ ಬರ್ಪುಂಡು ಈರ್ನ ಕುಟುಂಬದ ದೈವ ಈರ್ನ ಪಂಜರ್ಲಿ ಪ್ರಯತ್ನ ಬರ್ಪಿ ಲಾಸ್ಟ್ ಒಂಜಿ ಫೈನಲ್ ಈನುಂಡು ಅಡ್ಡೆ ಮುಟ್ಟ ಇರ ಬೊಕ್ಕ ನಮ್ಮನ ಕರ್ಮೋಲು ಎಂಚ ಕರ್ಮ ಪನ್ಪುನ ಬೇತೇನುಂಡೆ ಮನುಷ್ಯ ಮಲ್ತಂದು ಬದಿನ ಕರ್ಮೋಲು ಆಂಡ ದೈವಲ್ನ ಒಂಜಿ ಸಹಾಯ ಪನ್ಪುನ ಉಂಡೆ ಖಂಡಿತವಾದಲೂ ಉಂಡು ಈ ಮಾಟ ಮಂತ್ರ ಪನ್ಪುನವು ಮನುಷ್ಯ ಯಾಪ ಮಾನಸಿಕವಾದ ವೀಕ್ ಆಪೆ ಆಯ್ಗೆ ದೈವದೇವರನ್ನ ಮಿತ್ತು ನಂಬಿಕೆ ಕಮ್ಮಿ ಆಪಡ
ఆయన ಮಿತ್ತೆ ಅಪನಂಬಿಕೆಲು ಜಾಸ್ತಿ ಅಪನ ತಿಕ್ಕಿನಗಲ್ ನಡೆಗೆ ಪ್ರಶ್ನೆ ಕೇಂದ್ರ ಬೋಪುನು ಆಗ ಇತ್ತಿನಗಲ್ನ ಮನಸ್ಸು ಈ ವಿಷಯ ಮತ ಅವು ಆಗ ಮನಸ್ಸು ಉಂಡೆ ಆ್ಯಕ್ಚುಲಿ ಹೆಂಗೆ ದಾದನ ಹಿಂಚಿತ್ನ ಮಲ್ತದಿಪ್ಪೋಡು ಅವ್ರು ಎದುರ್ದ ಆಯ್ ಪ್ರಶ್ನೆದ ಖಾಲಿ ಪನ್ಪುನತೆ ಸೂಚನೆ ಕೊರ್ನೆಯವು ಇರಗೊಂಜಿ ದಾದನ ಒಂಜಿ ಪ್ರಯೋಗ ಅಂದಂದ ಬರಿಟ ಅದೇ ಅಂದ್ ಕರೆಕ್ಟ್ ಮೊಗುಲೆ ಅವೇನು ಪಕ್ಕದ ಮೊಗುಲೆ ಪನಂ ಬೋಪೇರು ಅವು ಇಂಚ ಮುರಣಿ ಆರ್ನ ಇಲ್ಲಾಡು ಇಂಚ ಆಂಡು ಅವು ಆಯನೆ ಆದಿಪ್ಪೊಡದೆ ಆ ಎದುರ್ದಾಯ ಅಂದನ್ಪಿ ಆಯ್ನ ಅಲ್ಪ ಸಾವಿರ ವಸೂಲು ಮಲ್ಪ ಆಗದಲ್ಲ ಒಂಜಿ ಲಾಯ್ಕ್ ತೊಂದರೆ ಅಜ್ಜಿ ತುಳುನಾಡು ಒಂದೊಂಜಿ ಬಾರಿ ಮಲ್ಲ ದಂಧೆ ಆತನ ಸರ್ ಈ ಮಾಟ ಮಂತ್ರ ಮಲ್ದೇರು ಪನ್ಪು ನಾವು ಸಾಮೂಹಿಕ ಸತ್ಯನಾರಾಯಣ ಪೂಜೆಗೆ ಅಂದ ಸಾಮೂಹಿಕ ಶನಿ ಪೂಜೆಗೆ ಅಂದ ಇನ್ನು ಸಾಮೂಹಿಕ ಮಾಟ ದೆಪ್ಪುನ ಕಾರ್ಯಕ್ರಮಗಳು ಕೆಲವು ದೈವ ಕ್ಷೇತ್ರಗಳು ನಡಪುವ ಅಡೇ ಮುಟ್ಟ ಪನ್ನಗ ಎಂಕ್ಲೆಗೆ ಒಂಜಿ ಬಾರಿ ವಿಚಿತ್ರ ಪನ್ನಗ ತುಳುನಾಡು ಮಾಟ ದೆಪ್ಪುನಗಳು ಒಂಜಿ 1000 ಜನರು ಅಂಡ ಮಾಟ ಮಲ್ಪುನ ಏರುಂದು ಒರಿಲ ತಿಕ್ಕೋದಿಜ್ಜೆ ಈತು ಜನಕ್ಕೆ ಮಾಟ ಮಲ್ದಿನ ಏರು ಅವು ದಿಕ್ಕುಜೇರು ಇಜ್ಜೇರು ಏರು ಗೊತ್ತಾಪ ಓಹೋ ಹೋ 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 ಅದು ಪನ್ಪಿರತ್ತೆ ನಿಕ್ಲೆ ಮಲ್ದೇರು ಪನ್ಪಂಚನ ವಿಚಾರ ಅವರು ಬರ್ಬೋದು ಎಂಚಾಗ್ಯವು ಎಂಚ ಅಂದ ಅಂಚ ಮಾಟ ಮಲ್ಪರ ಆಪುಂಡು ಯಾನೊಂಜಿ ರಡ್ಡು ಲೋಡು ಕರ್ಕೊಂಬುಡ ಒಂಜಿ 10 kg ಕುಂಕುಮದ ಕೊರಪು ಒಂಜಿ ಪಾಕಿಸ್ತಾನದಾಗಲೇ ಪೂರ ಒಂಜಿ ಅಂಚಿದಾರ ಒಂಜಿ ವ್ಯವಸ್ಥೆ ಮಲ್ಪಾಡು ಅದೇ ಈ ನಕ್ಸಲೇರ್ ನಗಲಿಗೆ ಈ ದೇಶದೊಳಗೆ ಪುನಃ ಭಯೋತ್ಪಾದಕರೇ ಪುರ ಒಂಜಿ ರಡ್ಡು ಲೋಡ್ ಕರ್ಕೊಂಬುಡ ಕೊರ್ಕ ಒಂಜಿ ಟೆಂಪೋಡು ಲಿಂಬೆ ಪುಳಿ ಮಲ್ಪಾಡು ಮಗುಲು ಒಂದು ಪೂರ ದಾದ ಗೊತ್ತುಂಡೆ ಸರ್ ಒಂದು ಪೂರ ಜನಗಳು ನಿಂತ ಎಲ್ಲ ಎನ್ನ ಇಲ್ಲದ ಬಿದಾಡಿ ಏರೋ ಒಂಜಿ ಲಿಂಬೆ ಪುಳಿ ಗೊತ್ತು ಒಂಜಿ ಕೆಂಪು ಪಾಡಿರಡ ಅವು ಎನ್ನ ವಿಲ್ ಪವರ್ ಏತು ಅವೇನು ಫೇಸ್ ಮಲ್ಪೆ ಆಂಡ ಎನ್ನ ಇಲ್ಲದಾಗುಲು ಆತೆಗೆ ಟಿಪ್ಪಿರು ಪನ್ರೆ ಆಪಜಿ ಸೊ ಮನಸ್ಸುದಲ್ಲ ಒಂಜಿ ಪೋಡಿಗೆ ಪನ್ಪುನ ಕುಲ್ಲುದೇ ಪೋಪು ಯಾಪ ಮತ್ತ ಈ ದಾದ ಅಂದು ಚೆಲ್ಲದು ಪೋಯಿನಾಗಲೇ ದಾಲೆಚ್ಚಿ ಯಾಪ ಅವೇನು ನಮ್ಮ ಉಲಾಯಿಗೆ ನಮ್ಮ ಮನಸ್ಸಿದೆ ತೋನುವ ನಾವು ಒಂಜಿ ಸಬ್ ಕಾನ್ಷಿಯಸ್ ನಾವು ಒಂಜಿ ಕುಲ್ದು ಪೋಪು ಐದು ಬೊಕ್ಕ ಆಯಾಗ ಐಟೆ ಕೊರಗದು ಆಯಾಗ ಬಡವ ಆಪಜಿ ಪೊಡ್ತುಡು ಆಯಾಗ ನಿದ್ರೆ ಬೂರ್ಜಿ ಆಯ ಬೊಕ್ಕ ವೀಕ್ ಆವಂ ಪೋಪೆ ಕಣ್ಣು ಪೂರ ಆಯನ ಮಂಜಲು ಆವಂ ಬರ್ಪುಂಡು ಜೀವ ಪೂರ ಸಪುರ ಆವಂ ಬರ್ಪುಂಡು ಅದಾಗ ಸಾಧಾರಣ ಮಾಟ ಮಲ್ದಿಲ್ಲಕನೆ ತೋಜುಂಡು ಐದು ಬೊಕ್ಕ ಅವು ಆಯನ ಮನಸ್ಸು ಕುಲ್ದಿನ ಆ ಪುಕ್ಕುನು ದೆಪ್ಪೊಡತ್ತೆ ಅವು ದೆತುಜಿಂದಾಂಡ ಸರಿ ಆಪುನೆಚ್ಚಿ ಸರಿ ಆಪುನೆಚ್ಚಿ ಅಂಚ ಅವು ಓಶೋನ್ ಒಂಜಿ ಕತೆ ಉಂಡು ಬಾರಿ ಪೂರ್ಲು ಅಂತ ಎಸ್ ಇತ್ತ ಮಾಟ ದಯವ ನೀವು ವಿಚಾರವನ್ನ ಒಂಜಿ ಮಾಹಿತಿ ಕೊರ್ಕ ಜನಕ್ಲೆ ದಯ ಗೊತ್ತು ಇತ್ತದ ಕಾಲಘಟ್ಟ ಎಂಕ್ಲೆಗ್ ಇತ್ತ ಮಾಧ್ಯಮ ತುದುಪಾರ್ ಕೆಲವು ಜನ ಬಾರಿ ನೊಂದುದು ಬೆಂದುದು ಎಂಕ್ಲ ಮಿತ್ ಮಾಟ ಪ್ರಯೋಗ ಆತನ ಅಂಚೆ ಇಂಚ ಪನ್ಪನಕ್ಲೋಲ್ಲೇರು ಕಣ್ಣ ನೀರು ದೆಪ್ಪನಕ್ಲೋಲ್ಲೇರು ಶ್ರೀಕಾಂತ್ ಶೆಟ್ಟರ್ ದಾಯಿ ಈ ವಿಚಾರ ಕೇಂಡ ಬನ್ನಾಗ ಈರ್ ದೈವಲೆಗ್ ಪಾರೆ ಪನ್ಪರು ದೈವಲನ ಆರಾಧನೆ ಮನ್ಪರು ಮಸ್ತ್ ವಿಚಾರ ತೆರಿದೊಂದಾರು ಆಸ್ ಎ ಹ್ಯೂಮನ್ ಬೀಯಿಂಗ್ ಆಲ್ಸೋ ಆಸ್ ಎ ಒಂಜಿ ವಿಚಾರಧಾರೆ ಗೊತ್ತಿತ್ತದ್ಲ ನಮ್ಮ ತುಳುನಾಡದ ವಿಚಾರಧಾರೆ ತೂತಿನಾರಾತ್ಲ ಈ ಒಂಜಿ ವಿಚಾರನೆ ಅನ್ನಡಕ್ಕೆ ಏನೊಂದಿಲ್ಲ ಸೊ ದಟ್ಸ್ ವೈ ಈರ್ನ ಯಾನು ಒಂಜಿ ಪನ್ಪುನು ದಾದ ಕೇಳಂದಾಂಡ ನಮಕೊಂಜಿ ಬಾರಿ ಒಂಜಿ ಭದ್ರತೆ ಕೇಳಂದಾಂಡ ನಮನ ದೈವಲೆ ಇಲ್ಲದ ಕುಟುಂಬಾಧಿಕಾರದ ಸತ್ಯಲೇ ನಮಕ್ ಬಾರಿ ಮಲ್ಲ ಒಂಜಿ ಅಧಿಕಾರದ ದೈವಲೆ ನಮಕ್ ಭದ್ರತೆ ಆ ಭದ್ರತೆ ಅಂತೆ ನಿಗುಲು ಸಮಾಜಡು ತಿರುಗಿರಂದಾಂಡ ಈ ಸಮಾಜಡು ದುಷ್ಟಶಕ್ತಿಲು 1000 ನಿಗಲೇ ಪತೋನ್ವ ಅಂಚಾದ್ ಆ ಪ್ರೊಟೆಕ್ಷನ್ ನಮಕ್ ಬೋಡು ಆ ಪ್ರೊಟೆಕ್ಷನ್ ನಮಕ್ ಇಜ್ಜಿಂದಾಂಡ ನಮಕ್ ಕುಟುಂಬದ ದೈವಲ್ ನಡೆ ಪೋಪುಜ ಏರ್ನ ಮೂಜನದ ಇಲ್ಲದ ಏನಾಡು ದೈವ ಹೋದು ಅವ್ಲು ಲೈನ್ ಇಡುವುದು ಟೋಕನ್ ಕಟ್ಟದು ಚೀಟಿಗೆ ಅವಳು ಪರಕ್ಕೆ ತಂಬಿಲ ಕೊಡ್ದು ಬರ್ಪನು ಇಂಚಿತನ ಮಾತ ಮಲ್ತೊಂದಿತ್ತಾರಂದಾಂಡ ನಿಗಲಿಗೆ ಮಾಟ ಮಲ್ಪೊಡುಂದ ಇಜ್ಜಿ ನಮ್ಮ ಸುರೂಕು ಒಡೆ ಪೋಡುಗೆ ಎಣ್ಣಂದಾಂಡ ನಮ್ಮನ ಮೂಲದ ತರವಾಡದೆ ಇಲ್ಲ ಬಿಡ ಅವಳು ಖಾಲಿ ನಮ್ಮನ ದೈವಲು ಪುನತ್ ನಮ್ಮನ ಇಡೀ ತಲೆಮಾರು ಸಂತಾನ ಸಂತೈಸಿದ ಪರಂಪರೆ ಅವಳುಂಡು 10 ಜನ ಹಿರಿಯರ್ನಗಲುಲ್ಲೇರು ಆ ದೈವದ ಪ್ರಭಾವಲಯಡು 10 ಜನ ಹಿರಿಯರ್ನಗಲ್ನ ಚೈತನ್ಯಲುಲ್ಲ ಐಕ ಶರಣ ಆಯ್ಜಾರಂದಾಂಡ ನಮಕ್ ಓಲ ರಕ್ಷಣೆ ತಿಕ್ಕರ ಸಾಧ್ಯ ಇಜ್ಜಿ ಗೊತ್ತಾಂಡೆ ಅಂಚಾದ್ ಈ ಮಾಟ ಮಂತ್ರ ಬಂದ್ಬಿಡು ತುಲೆ ಮಾಟ ಯಾನು ಒಂದು ಇಜ್ಜೆನಾ ದಾಲ ಇಜ್ಜ ಅಭಿಚಾರ ಕ್ರಿಯೆಗಳು ಮತ್ತು ಆಪುಜನೆ ಪ್ರಯೋಗ ಆಪುಜ ಕೇಂಡ ಆಪುಂಡು ಅಂಚಿತ್ತ ತಾಂತ್ರಿಕರ್ನಗುಲು ಇನ್ನಿತ್ತ ದಿನೊಟ್ಟು ಉಲ್ಲೇರು ಏತು ಉಲ್ಲೇರು ಹೆಂಗೆ ಗೊತ್ತಜ್ಜಿ ಪನಗ ಒರಿಯನ ಪನ್ನಗ ಒರಿಯನ ಮನಸ್ಸದ ಮಿತ್ತು ನಿಯಂತ್ರಣ ದೆತ್ತೊಂದು ಒರಿಯನ ಆಯನ ತನ್ನ ವಶಕ್ಕೂ ದೆತ್ತೊಂದು ಆಯನ ಉನ್ಮಲ್ಪುನಂಚಿನ ತಾಂತ್ರಿಕರ್ನಗುಲು ಆಯನ ಒಲ್ಲಾಡ್ಲ ಆತ್ಮಶಕ್ತಿ ಅದು ಗಟ್ಟಿ ಬೋಡತ್ತೆ ಆಯನ ಅನುಷ್ಠಾನ ಆತ ಬೋಡತ್ತೆ ಅದಾಗ ಮಲ್ಪೋಲಿ ಅವಳು ಎಡ್ಡೆ ಬೇಲೆಗೆ ಮಲ್ತೇರಿಂದಾಂಡದಲ್ಲಿ ತೊಂದರೆ ಹಾಳು ಬೇಲೆಗೆ ಮಲ್ಪೇಂದಾಂಡ ಆಗ ಆತೆ ಎಫೆಕ್ಟ್ ಉಂಟು ಬಿರ ಹಾಕೊಡ ಪೂರ ಅಂಚಿತ ಪೂರ ತಾಂತ್ರಿಕವಾಯಿನ ವಿಧಿಕುಲು ಖಂಡಿತವಾದಲ ಉಲ್ಲ ಇಜ್ಜಿನ ಯಾ ಬನ್ಪುಜಿ ಉಂಡು ಆಂಡ ನಮ್ಮತ್ತೆ ಹಾದಿ ಬೀದಿಡಿ ನೀ ಏನ ಮಾಟ ಮಲ್ದೇರು ಮಂತ್ರ ಮಲ್ದೇರು ಅವೇನು ಉಚ್ಚಾಟನೆ ಮಲ್ಪೋಡು ಕೃತಿಮ ದೆಪ್ಪೋಡು ಬನ್ಪೇರತ್ತೆ ಒಂದು ಪೂರೊಂಜಿ ಬಾರಿ ಮಲ್ಲ ದಂದೆ ಒಕ್ಕಡೆ ಇತೆ ಕಕ್ಕುನು ಅವು ಪೂರ ಬನ್ಪೇರತ್ತೆ ಪೂರ ಕಕ್ಕಾಯರು ಅಂಚೆ ಇಂಚಾಂಡು ಪೂರ ಪಂಡದು ದಾದನ್ ಪೂರ ಒಂದು ಪೂರ ಪಕ್ಕಡೆ ಮನ್ಪಾರ್ ಕಕ್ಕವನ ಅವೇ ಯಾನ್ ಪಂಡೆ ಕಾಡು ಕಕ್ಕವನು ಬನ್ನಗ ಬಂಜಿ ಈ ಕಕ್ಕವನು
ಕಕ್ಕುವೆರು ಮಸ್ತ್ ಜನ ಕಕ್ಕೊಂದುಲ್ಲಿರು ಪದ ಅವಳು ಮತ್ತು ಮರ್ದು ಬಾಲ್ದಿ ಗಟ್ಲೆ ಮತ್ತು ನೀರು ಪರ್ದು ಪೂರ ಕಕ್ಕುನು ಕೆಲವರು ತುರತ್ತು ದೆಪ್ಪುನಿಗೆ ಕೆಲವು ಕುಟುಂಬದಲ್ಲಿ ತುರತ್ತು ಕಬ್ಬೆ ಬಾಡ್ತೀರಿ ಕೆಲವು ಕಲಿಟ್ಟು ತುರತ್ತು ಆಗ್ಲೇನು ಕಬ್ಬೆ ಬಾಡ್ದು ಮುಗಿತು ಬಿಡ್ತೀರಿ ಬಾಯ್ ಓರಿ ಮಾಟ ದೆಪ್ಪರ ಹೋದ ಆಯ್ನ ಇಡೀ ಕುಟುಂಬದಾಗಲು ಓಲು ಧರ್ಮಸ್ಥಳ ಗ್ರಾಮ ಅಭಿವೃದ್ಧಿ ಪುರ ಲೋನ್ ಮಲ್ತದ ಪುರ ಇಂಚಿತ್ ಮಸ್ತ್ ಕತೆಗಳಿಲ್ಲ ಬಂಜಿಗೆ ಮರ್ದು ಪಾಡ್ನಂಚಿತ್ ನಾವು ಒಂಜಿ ಕೈಮದ್ದು ಪನ್ಪುನಂಚಿತ್ ನಾವು ಇನಿಯತ್ತು ಭಾರಿ ಸಮಯ ಹಿಡಿದುಂಟು ಅವು ಐಕ್ ಒಂಜಿ ಸ್ಲೋ ಪಾಯ್ಸನ್ ಅವು ಉಂಡು ಅವು ಇಜ್ಜಿ ಪನ್ಪುಜಿರು ಅವು ಉಂಡು ಖಂಡಿತವಾದಲು ಉಂಡು ಅವೇನು ಮೂಲುಂದತ್ತು ಯಾನು ಮುರಾಣಿ ಒಂಜಿ ಹರಿಯಾಣದ ಏನೋರಿ ಇರ್ತಾರೆ ಮಿತ್ರರು ಇರ್ತಾರೆ ಆರು ಅಗಲ್ನವರುಡ್ಲ ಉಂಡು ಅವು ಪಂಡದಾಂಡ ಒಂಜಿ ಸ್ಲೋ ಪಾಯ್ಸನ್ ಕೆಲವು ಪಾಯ್ಸನ್ ಏನಾಗ ಏನದಾಂಡ ಒಂಜಿ ಕೆಲವು ಇನ್ಸೆಕ್ಟ್ಸ್ ಉಪ್ಪು ಅವನಾಗ ಅವು ಎಕ್ಕಲೆ ಬತ್ತಾರೆ ಅತಂದಾಂಡ ಎಲ್ಲೆಲ್ಲೆ ಜೀವಿಲೆಗೆ ಮಾತ್ರ ಐತ ವಿಷ ನಡಪು ನಮ್ಮನಂಚಿತ ಮನುಷ್ಯಾಗ ನಡಪುಜಿ ಆಂಡ ಆ ಜೀವಿದ ಉದಾಹರಣೆಗೆ ಪಲ್ಲಿ ಓಂತಿ ಅತಂದಾಂಡ ಎಲ್ಲೆಲ್ಲೆ ಕೆಲವು ಸರ್ಪನಗಳು ಎಲ್ಲೆಲ್ಲ ಸರ್ಪ ಬಂದಾಗ ಈ ಕೆಲವು ಉಚ್ಚುಲು ಮತಲ್ಲ ಕೆಲವು ಭಾರಿ ತೀಕ್ಷ್ಣ ವಿಷ ಈಗೆಲ್ಲ ಸ್ಲೋ ಪಾಯ್ಸನ್ ಅವೇನು ಮತ್ತೆ ಕೆರ್ದು ಇಂಚ ಮತ ಹಾಕಿಡ್ದು ಆಯ್ತಾ ಎಕ್ಸ್ಟ್ರಾಕ್ಟ್ ಮಲ್ತದು ಅವೇನು ಫುಡ್ ಮಿಕ್ಸ್ ಮಲ್ತದು ಕೊರ್ಪುನ ಮಾತ ದುಂಬು ಕೇಂದೆ ಅವು ಪರಿಗು ಅವು ಏನಾಪುಂಡು ಕೇಂದ ನಮನ ಈ ಬಂಜದಲ ಒಂಜಿ ಅಗ್ನಿ ಉಂಡು ಜಠರ ಅಗ್ನಿ ಉಂಡು ನಮ್ಮ ಒಂಜಿ ಇನ್ನೊಂದು ಆಸಿಡ್ ಇಪ್ಪು ಆಯ್ತ ಕ್ರಿಯೆಗೆ ವಿರುದ್ಧ ಆಪುಣವು ಅವೇನು ಹಾಳು ಮಲ್ಪುಂಡು ಆಯ್ತ ಕ್ರಿಯೆನು ಅವು ಹಾಳು ಮಲ್ಪುಂಡು ಎಂಚಿನ ನಮಕ್ ರಿಲೀಸ್ ಆವಡ ಉಲಾಯ್ಡು ಆಮ್ಲ ಅವು ರಿಲೀಸ್ ಆಪುಜಿ ಅಂಚ ಅದು ಬಡವಾಪುಜಿ ಬಂಜಿದ ಉಲಾಯ್ಡು ಒಂಜಾತ್ ಇಡೀ ಇರ್ನ ಗಟ್ ಇರ್ನ ಜಠರದ ವ್ಯವಸ್ಥೆ ಅವು ಹಾಳು ಮಲ್ತು ಬಿಡ್ಪು ಯಾಪ ಮೂಲು ಶಕ್ತಿ ಉತ್ಪಾದನೆ ಹೊಂದಿಜ್ಜಿ ಅದಕ್ಕೆ ಇಡೀ ಜೀವ ಆಟೋಮೆಟಿಕ್ ಆದ ಜೀವ ನೋಡ್ದಾದ ಬುಕ್ಕದ ಆಲಜ್ಜಿ ಅಂಚಾದು ಅವೇನು ದೆಪ್ಪುನ ಕಕ್ಕವುನ ಉರ್ಚಾರ ಮರ್ದು ಕೊರ್ಪುನ ಒಂದು ಮಾತ ಉಂಡು ಒಂದು ಮಾತ ಇಜ್ಜಿಂದು ಪಂಡ್ರೆ ಆಪುಜಿ ನಾವು ಪಂಡ ತಪ್ಪಾಪುಡು ಆ ಮಾತ ಉಂಡು. ಶ್ರೀಕಾಂತ್ ಶೆಟ್ಟರು ಬಂದಾಗ ಮಸ್ಜನಕೆಯನ್ನು ನಮ್ಮ ತುಳುನಾಡದ ಒಂಜಿ ದೈವ ದೇವರನ ವಿಚಾರ ನಮ್ಮ ತುಳುನಾಡದ ಒಂಜಿ ಸಂಸ್ಕೃತಿದ ಆಚಾರ ವಿಚಾರದ ಬಗ್ಗೆ ತುಳುನಾಡು ಪನ್ಪಂಚಿನ ವಿಚಾರಡ್ ಬಾರಿ ಮಲ್ಲ ಒಂಜಿ ಇತ್ತ ದ್ವಂದ್ವ ನಿಲುವು ಅಥವಾ ಒಂಜಿ ಬಾರಿ ಮಲ್ಲ ಒಂಜಿ ಕನ್ಫ್ಯೂಷನ್ಸ್ ದಾದ ಪಂಡಗ ತುಳುನಾಡು ಪನ್ನಗ ಒಂದು ಬೆರ್ಮೇರ್ನ ಸೃಷ್ಟಿ ಅಥವಾ ಒಂಜಿ ಪರಶುರಾಮನ ಸೃಷ್ಟಿ ಪನ್ಪಂಚಿನ ವಿಚಾರ ಸೊ ಆ ಒಂಜಿ ವಿಚಾರಡ್ ದಾದ ಪನ್ಪಾರ ನಮ್ಮಲ್ಲಿ ನಮ್ಮ ಒಂಜಿಗೆ ದೃಷ್ಟಿ ಬದಲಾಂಡ ದೃಶ್ಯಲ ಬದಲಾಪುಡು ಅಂತ ನಮ್ಮ ತೂಪುನ ದೃಷ್ಟಿದ ಮಿತ್ತ ಒಯ್ತ ಸೃಷ್ಟಿ ಪನ್ಪುನ ಗೊತ್ತಾ ಪನ್ನಗ ಇದು ಕೆಲವೇರು ಇನ್ನ ಬನ್ನಗ ಪರಶುರಾಮ ಕ್ಷೇತ್ರ ಪರಶುರಾಮ ಸೃಷ್ಟಿ ಇದು ಅನ್ಪೇರು ಪರಶುರಾಮ ಸೃಷ್ಟಿ ಉದಾಹರಣೆಗೆ ಕೇರಳೋತ್ಪತ್ತಿ ಪರ್ಯವು ಅತಂದಾಂಡ ಸ್ಕಾಂದ ಪುರಾಣ ಇಂಚಿತ್ನ ಮತ್ತು ಕೆಲವು ಗ್ರಂಥೋಲೆಡು ಪರಶುರಾಮೇರನ ಉಲ್ಲೇಖ ಉಂಡು ಆರಿಡೆ ಬೈದೇರು ಇಂಚಿತ್ನ ಮತ್ತು ಮಸ್ತ್ ಕೆಲಸಲೇನ ಆರು ಮುಲ್ಪ ಮಲ್ದೇರು ಮಸ್ತ್ ಕರೆಕ್ಟ್ ಆರು ಒಂಜಿ ದೈವಿ ಚೈತನ್ಯಲೇನು ತೂದು ಅಲ್ಪ ಲಿಂಗ ಸ್ಥಾಪನೆ ಮಲ್ದೇರು ಬೇತೆ ಕ್ಷೇತ್ರಲಿನ ಆರು ಆರಂಭ ಮಲ್ದೇರು ಅಂಚಾದ ಸಪ್ತ ಮೋಕ್ಷದಾಯಕ ಕ್ಷೇತ್ರಲು ನಮನ ಮುಲ್ಪನೇ ಇಲ್ಲ ಆ ಕ್ಷೇತ್ರಲು ಮತ್ತು ಪರಶುರಾಮರ ಸ್ಥಾಪನೆ ಆದಿ ಅಂಚಾದ ಪರಶುರಾಮರ ನೀರೆಗೆ ಧಿಕ್ಕರಿಸವರಾಪುಜಿ ಪರಶುರಾಮರು ಅಗಸ್ತ್ಯರು ಅತ್ರಿ ಮುನಿಕುಲು ಅದನ್ನು ಕಣ್ವೇರಿಗೆ ಸಂಬಂಧಪಟ್ಟಿನ ಜಾಗಲು ಇಂಚಿತ್ನ ಬೇತೆ ಮಲಮಲ್ಲ ಋಷಿ ಮುನಿಕುಲ್ನಗುಲು ಈ ಭಾಗೋಡ್ಲ ಓಡಾಟ ಮಲ್ದೇರು ಅಗುಲು ಬತುಪೋತಿನ ಜಾಗಲುಲ್ಲ ಆಂಡ ಒಂದು ಪರಶುರಾಮ ಸೃಷ್ಟಿ ಅತ್ತು ಪರಶುರಾಮ ಕ್ಷೇತ್ರ ಪರಶುರಾಮರಿಡೆ ಬೈದೇರು ಮೂಲು ಆರು ತಪಸ್ಸು ಮಲ್ದೇರು ಐಕ್ ತಪಸ್ಸು ಮಲ್ದಿನ ಐಕ್ ಕದ್ರಿಡು ಇನಿಕಿಲ ಪೊತ್ತೊಂದಿಪ್ಪುನಂಚಿತ್ನ ಆ ಪರಶುರಾಮ ಕುಂಡನೇ ಸಾಕ್ಷಿ ಕದಳಿವನ ಕದಲಿಕಾ ಕ್ಷೇತ್ರ ಐಟ್ ನಾಥ ಪರಂಪರೆ ಬರ್ಪುನ ಬಾಬಾ ಪರಶುರಾಮ ಬೇತೆ ಅವು ಪಾತ್ರ ದೇವತಾ ಅನ್ನೊಂದು ಬರ್ಪುಣ ಐತಕ ಪಾತ್ರ ದೇವತಾ ಇರು ಅವು ಭಾರಿ ಐತಕ್ ಬಡ ಹಂಡಿ ಬಡಗ ಇರು ರೆಹಮತ್ ತರೀಕೆರೆ ಅಂದು ಆರುಂಜಿ ನಾಥ ಪರಂಪರೆದ ಬಗ್ಗೆ ಅಧ್ಯಯನ ಮಲ್ದಿರು ಕರ್ನಾಟಕದಲ್ಲಿ ನಾಥ ಪರಂಪರೆ ಐಟಿ ಸೋರೆ ಬುರುಡೆ ಪತ್ತೊಂದು ತಿರುಗುನ ನಾಥೇರ್ನಗುಲಿರು ಐತ ಹಿನ್ನೆಲೆದಾದ ಕೇಳಿದಾಂಡ ಅವು ಬಾಬಾ ಪರಶುರಾಮಗೆ ಸಂಬಂಧಪಟ್ಟದೆ ಉಂಟು ಬಾಬಾ ಪರಶುರಾಮ್ ಎಂಚ ಶಿವೆ ಕೈಟ್ ಕಪಾಲ ಪತದು ಎತೋ ವರ್ಷ ಭಿಕ್ಷಾಟನೆ ಮಲ್ದೆನ ಕಡೆ ಕಾಯಗೆ ಆ ಕಪಾಲ ಮೋಕ್ಷಾಪಣೋಲು ನಮ್ಮನ ಮೂಲೊಂಜಿ ಕಪಾಲ ಮೋಕ್ಷಾಪನೋಲ್ಗಿನ ಕಾಶಿ ಕ್ಷೇತ್ರಡು ಅಂಚೆನೆ ಪರಶುರಾಮರು ಮಲ್ದಿನಂಚಿತ್ನ ಪಾಪ ಪರಿಹಾರಗೂ ಬಿಡೋದು ಕ್ಷತ್ರಿಯರನ್ನ ಸಂಹಾರ ಮಲ್ದಿನ ಪಾಪ ಪರಿಹಾರಗೂ ಬಿಡೋದು ಆರು ಕೈಟ್ ಒಂಜಿ ದಾನ ಪಾತ್ರೆನ ಪತ್ತೊಂದು ಪಾತ್ರ ದೇವತೆನ ಪತ್ತೊಂದು ಆರು ಇಡೇ ಮುಟ್ಟ ಬತ್ತದು ಕದಳಿ ಒನೊಟ್ಟು ಕುಲ್ದು ತಪಸ್ಸು ಮಲ್ದಿರಂದು ಒಂದು ನಾಥ ಪರಂಪರೆದ ಚರಿತ್ರೆ ಬರ್ಪ ಅಂಚಾದು ಅವು ಪರಶುರಾಮನ ಕಥೆನೇ ಬೇತೆ ಬೊಕ್ಕ ಮಾಧ್ವ ಪರಂಪರೆದಗಳು ಅಗಲು ನಜು ವರ್ಷನ್ ಬೇತೆ ಬಂದ್ಪೇರು ಇಂಚ ಬೇತೆ ಪರಶುರಾಮರಿಗೆ ಸಂಬಂಧಪಟ್ಟ ತುಳುನಾಡದ ಉಲ್ಲೇಖಲು ಇಲ್ಲ
ಇತ್ತ ನಮ್ಮ ಎರಡನೇ ವಿಷಯಕ್ಕೆ ವರ್ಗ ಬ್ರಹ್ಮೇರ್ನ ಸೃಷ್ಟಿ ಇಡೀ ಜಗತ್ತೇ ಬ್ರಹ್ಮೇರ್ನ ಸೃಷ್ಟಿಯೇ ಅಂಚ ಅದು ತುಳುನಾಡು ಮಾತ್ರ ಅತ್ತು ಇಡೀ ಜಗತ್ತೇ ಬೆರ್ಮೇರ್ನ ಸೃಷ್ಟಿ ದಾದ ಆಕ್ಚುಲಿ ಬೆರ್ಮೇರ್ ಪಂಡ ಏರ್ ಆಕ್ಚುಲಿ ಬೆರ್ಮೇರಿನ ನಾನು ಎಂಚಂದು ಅನ್ಕೊಂಡು ಬೆರ್ಮೇರ್ ನಮ್ಮ ಇತ್ತ ಈ ಬ್ರಹ್ಮೇರು ಪನ್ಪುನ ಈತ ಬಗ್ಗೆ ನಮ್ಮ ಜನಾರ್ದನ ಭಟ್ ಪರಶುರಾಮೇರ್ ಬಂಡ ಪರಶುರಾಮೇರ್ ಪಂಡರ ಕೆಲವರ ಆರಾಧನಾ ವಿಚಾರ ಬೇತೆ ಅದು ಪಾಂಡ ಪರಶುರಾಮೇರ್ ನಮಕ್ ತಿಗರ ತಿಕ್ಕು ಪರಶುರಾಮೇರು ಜಮದಗ್ನಿ ಬೊಕ್ಕ ರೇಣುಕೆ ನಮಗೆ ಅರೆಗೆ ಒಂಜಿ ಕರೆಕ್ಟ್ ಒಂಜಿ ನಿಗ್ಲೆಗ್ ಅವು ಈತೆಂದು ಬಂದು ಅರೆನ ಒಂಜಿ ಕಡೆ ಮಲ್ಪೊಲಿ ಆಂಡ ಬ್ರಹ್ಮೇರು ಅಂಚ ಕಟ್ಟಗೆ ತಿಕ್ಕುನಾರ ಅತ್ತು ತಿಕ್ಕಿರಿಂದ ಆಂಡ್ ಆರ್ ಬ್ರಹ್ಮೇರ ಅದು ಬ್ರಹ್ಮೇರ ಬೆರ್ಮೇರ ಬೆರ್ಮೇರ್ ಅನ್ ಪೇರು ಒಂಜಿ ಪಾಲ್ತಾಡಿ ರಾಮಕೃಷ್ಣ ಆಚಾರ ಒಂಜಿ ಕಡೆ ಪನ್ ಪೇರು ಉತ್ತರ ಪ್ರದೇಶಡು ಈ ಯೂನಿವರ್ಸಿಟಿ ಹಿಂದೂ ಬನಾರಸ್ ಹಿಂದೂ ಯೂನಿವರ್ಸಿಟಿ ಅಲ್ಪ ಅವಲೊಂಜಿ ಮೂರ್ತಿ ಉಂಡು ಅವಲ ಬೆರ್ಮ ಅಂದ ಐಕ್ ಪುದರ ಇರ್ಪ ಈ ಬೀರ್ ವೀರ ಬೆರ್ಮೆ ಬಿರ್ದ್ ಬೀರೆ ವೀರೆ ಒಂದು ಮಾತ ಶಬ್ದಲು ಒಂಜಿ ಹೋರಾಟದ ಒಂದೇನು ಮಾತ ಬಿರು ಒಂದೇನು ಮಾತ ನಮಗ ಸೂಚಿಸ ಉಂಡು ಪನ್ನಗ ಒಂಜಿ ಕುದುರದ ಮೇತು ಕುಲ್ದಿನ ಚಿತ್ನವರಿ ವೀರೆ ಪನ್ಪುನ ಚಿತ್ನ ಒಂಜಿ ಹಿರಿಯೆ ಅರಸೆ ಐಟೆ ಅವೇ ಬ್ರಹ್ಮ ಆಪುಂಡು ಬೊಮ್ಮ ಆಪುಂಡು ಬೊಮ್ಮಯ್ಯೆ ಐಡ್ದು ಬೊಕ್ಕ ಬೊಮ್ಮಯ್ಯೆ ಬಂದು ಇರೆಗ್ ಉತ್ತರ ಕನ್ನಡ ಮಾತ ಮಸ್ತ್ ದೇವರನ ಮೂರ್ತಿಲು ಮಾತ ತೂವರೆ ತಿಕ್ಕುವ ಆ ಬೊಮ್ಮಯ್ಯನ ಮಲಮಲ್ಲ ಗುಡಿಕುಲು ಮಾತವ್ಲ ಅಂಚಿ ಪಾರಿಂದಂಡ ಈ ಖಂಡೋಬೆ ಪನ್ಪುನ ಚಿತ್ನ ಒಂಜಿ ಆರಾಧನೆ ಉಂಡು ಕುದುರದ ಮಿತ್ತು ಕುಲ್ದಿನ ಚಿತ್ನ ಮಹಾರಾಷ್ಟ್ರದಂಚಿ ಪೂರ ಗ್ರಾಮ್ಯ ದೇವತೆಗಳು ಇಂಚಿ ಪಂಡ ಜಡೆ ಮುನೀಶ್ವರ ಅಂದೊಂಜಿ ಮುನೀಶ್ವರ ಅಂದ ಸೇಮ್ ಅವು ಅಗುಲ್ನ ಮತ ಆರಾಧನೆ ಪನ್ನಗ ಒಂಜಿ ಗ್ರಾಮೀಣವಾಯಿನಂಚಿತ್ನ ಜನಕುಲು ಪಾರ ಒಂಜಿತ ಬ್ರಹ್ಮಡತೆ ಹೆಂಗ್ ಮುರಣಿ ಎಲ್ಲ ಬಂಡೆ ಗುರು ಬ್ರಹ್ಮ ಗುರು ವಿಷ್ಣು ಗುರುದೇವ ಮಹೇಶ್ವರ ಅಂತ ಬಂಡಾರ ಇಡೀ ಮೂಜಿ ಮೂರ್ತಿಲು ಬತ್ತೇರು ಮೊಗಲು ಮೂಜಿ ಮೂರ್ತಿಲ ಮೊಗಲು ಒಂದೊಂದು ಪೋಸ್ಟುಲು ಒಂದೊಂಜಿ ಮತ್ತೆ ಮ್ಯಾನೇಜರ್ ಪೋಸ್ಟ್ ಇನಿವರಿ ಪರ್ಯಾವ ಎಲ್ಲ ಕೊಡೋರಿ ಬದುಕುಲ್ಲರೆ ಅವು ಬ್ರಹ್ಮ ವಿಷ್ಣು ಮಹೇಶ್ವರ ಒಂದು ಪೂರ ಒಂದೊಂಜಿ ಪೋಸ್ಟುಲು ಅಂಡ ನೆಡ್ ಒಂದೇ ಈ ಪೋಸ್ಟಲ್ ಇರ್ದಲ್ಲ ಮೀರ್ದನೆ ಇವರು ಇಲ್ಲೇ ಪರಬ್ರಹ್ಮ ಅವನ್ ಪಂಚಿತ್ ಅತ್ತ ಗುರು ಸಾಕ್ಷಾತ್ ಪರಬ್ರಹ್ಮ ಅಂತ ಬಂದಿರುತ್ತೆ ಕೂಡಲಿ ಬ್ರಹ್ಮ ಆಗ್ತದೆ ಆ ಪರಬ್ರಹ್ಮೆ ಪನ್ಪುನಾಯ್ ಒಂದೇನು ಮಾತ ಮೀರ್ದಿನಾಯ್ ಆಗ ಆಕಾರಜ್ಜಿ ಆಯ್ ನಿರಾಕಾರ ಸ್ವರೂಪ ಆಯ್ ಮಾತೇರ್ನ ಉಲಾಯ್ಡ್ಲಲ್ಲಿ ಇತ್ತು ಯಾನ್ ಪಾತೇರೊಂದುಲ್ಲ ಅಂದಾಂಡಲ್ಲ ಆಯನೇ ಪಾತೇರ್ನು ಈರ್ಕೇನೊಂದುಲ್ಲ ಅಂದಾಂಡಲ್ಲ ಆಯನೇ ಕೇನು ಇಡೀ ಜಗತ್ತು ನಡಪನೇ ಆಯ್ಡು ಸೊ ಜಗತ್ತದ ಮಾತಿರ್ಲ ಮಾಧ್ವೇರ್ನಗುಲು ವೈಷ್ಣವಿರ್ಲ ಆಯನ ಪಾರವಾಸುದೇವ ಎಂದೇ ಪರವಾಸುದೇವ ಅಂದ ಬಂದಿರು ಶಕ್ತಿರ್ನಗುಲು ಅವೇನು ಶಕ್ತಿನ ಆರಾಧನೆ ಮಲ್ಪನಗುಲು ಆದಿ ಪರಾಶಕ್ತಿಯಿಂದಲ ಬಂದಿರು ಶಿವನೈಟ್ ಪರಾಶಿವ ಅಂದಲ ಬಂದಿರು ಪನ್ನಗ ಒಂದೇನು ಮಾತ ಮೀರ್ದಿನ ಚಿತ್ನ ಒಂಜಿ ಶಕ್ತಿ ಪನ್ಪುನೈತ ಕಲ್ಪನೆ ಬರ್ಪುಡು ಅಂಚ ಅದು ಅವೇನು ಎಂಚ ಪೂಜೆ ಮಲ್ಪುನು ಐಕ್ ಬ್ರಹ್ಮರ ಕುಡ್ಲು ಪೋಯರು ನೆಲಟುಂಡು ಖಾಲಿ ದಾಲಜ್ಜಿ ಅವಳು ಮನೆಲಜ್ಜಿ ಮಂಚಾವಲಜ್ಜಿ ದಾಲಜ್ಜಿ ಒಂಜಿ ಅಲ್ಪ ದೀಪ ದೀತೆ ರಾತೆ ದೀಪೋಡು ಸಂಕಲ್ಪ ಒಂಜಿ ತುಂಡು ಕಲ್ಲು ಮನೆಟ್ ಮುರತ ಕಲ್ಲುಡು ಸಂಕಲ್ಪ ನಿರಾಕಾರವು ಅಂಚಿತ್ನ ಒಂಜಿ ಬೆರ್ಮೇರ್ನ ಆರಾಧನೆ ಮುಲ್ಪೈತ್ತು ಇತರ ಬ್ರಹ್ಮರ ಕೋಟ್ಲಡು ಉಪ್ಪುನಂಚಿನ ಒಂದು ಅವು ಬ್ರಹ್ಮೇರ ಅಥವಾ ಬೆರ್ಮೇರ ಬೆರ್ಮೇರ್ ಬ್ರಹ್ಮದೇವರು ಅಲ್ಲ ಬ್ರಹ್ಮದೇವರು ಈ ಬ್ರಹ್ಮರು ಎಂಚ ಪನ್ಪೆಯಾನ ಅವು ಎಂಚ ಕೇಳಿದ ಅಂಡ ಈ ಜೈನ ಪರಂಪರದಗುಲು ಇಡಬತ್ತೇರು ಜೈನ ಪರಂಪರೆಡು ತೀರ್ಥಂಕರ್ಯರ್ನಗುಲು 24 ತೀರ್ಥಂಕರ್ಯರು ಗೊತ್ತು ಮಾತೆರಗು ಆ ತೀರ್ಥಂಕರ್ಯರ್ನಗಲಿಗೆ ಒರಿಯೊರು ಯಕ್ಷಿ ಪನ್ಪುನಂಚಿತ್ತುಂಡು ಆ ಯಕ್ಷನ್ ನಮ್ಮ ಜಕ್ಕ ಅನ್ಪುನು ಜಕ್ಯದ ಬಲಿ ಪೇರು ನಮ್ಮ ಡಕ್ಯ ಬಲಿ ಜಕ್ಯದ ಬಲಿ ಯಕ್ಷಿಣಿನ ಜಕಿಣಿ ಪೇರಾಗ್ಲು ಜಕಿಣಿ ಎಂದು ಆ ಯಕ್ಷಿ ಈತ ಜಕಿಣಿ ಬಂಡಾಗಲು ಕುಲಕ್ಲೆಗ್ಲ ಜಕಿಣಿ ಅನ್ಪುನು ಅವು ಹತ್ತು ಶಬ್ದ ನಿಜವಾದ ಜಕ್ಕ ಜಕಿಣಿ ಒಂದು ರಡ್ಡಲ ತದ್ಭವ ತತ್ಸಮ ತದ್ಭವ ಆದಿಪ್ಪು ಅಂಚಾದ ಯಕ್ಷರ್ನ ಬ್ರಹ್ಮೆ ಬೇತೆ ಯಕ್ಷ ಬ್ರಹ್ಮೆ ಪನ್ಪುನ ಬೇತೆನಲ್ಲಿ ಅವು ಈ ಪ್ರೊಫೆಸರ್ ಎ ವಿ ನಾವಡ ಆರು ಈ ನಾಗಮಂಡಲದ ಹೊಗಳಿಕೆಲ್ನ ಬಗ್ಗೆ ಅಧ್ಯಯನ ಮಲ್ದೇರು ಆರು ಐಟ್ ಯಕ್ಷಿಣಿನಗುಲು ಎಂಚೊಲ್ಲೇರು ಅಗುಲು ಎಂಚ ಬರ್ಪೇರು ಅಗುಲು ಶ್ವೇತ ಛತ್ರವ ಏರಿಕೊಂಡು ಇಂಚಿಂಚಿನ ಪುನಃ ಆ ನಾಗನಗಲ್ನ ಒಳ್ಳೆ ಕಲಮತ ಬರ್ಪ ವಾಬಾ ಮೇಟು ಎಂಚಿಂಚಿನ ನಾಗನಗುಲು ಉಲ್ಲೇರು ಅವೇನು ಮಾತದಿ ಒಂದು ಯಕ್ಷ ಬ್ರಹ್ಮೆ ಎಂಚ ಬರ್ಪೆ ಮುಲ್ಪೊಂಜಿ ಶ್ರವಣಗುಂಡವನ್ ಪುನಂಚಿನ ಜಾಗತ್ತನಿಗೆ ದುಂಬು ಅವಳು ಯಕ್ಷ ಬ್ರಹ್ಮೇರುತ್ತೇರು ಬ್ರಹ್ಮೇರು ಕಲ್ಲು ತೇಲುನ ಶ್ರವಣಗುಂಡನು ತೂಗೊಂಡೆ ಅಂತ ಮತ ಬರ್ಪನು ದೈವನ ಪಾಡ್ತಾನು ಪನ್ನ ಇಂಚಪ್ಪ 1950 ಮುಟ್ಟಲ್ಲ ಅವಳು ಕಲ್ಲು ತೇಲ ಹೊಂತೇರು ಬ್ರಹ್ಮೇರನ ಪಾತ್ರೆ ಬರ್ತದೆ ಕಲ್ಲು ನೀರು ಪಾಂಡ ಕಲ್ಲು ತೇಲು ಅಂತ ಅಂಚಿನ ಜಾಗುಲು ಮಾತ ಬ್ರಹ್ಮೇರಿಗೆ ಸಂಬಂಧಪಟ್ಟ ನಾವು ಪೂರ ಜೈನರ್ನ ಬ್ರಹ್ಮೇರು ಕಾರ್ಕಳ ಗುಮ್ಮಟೇಶ್ವರ ನಡೆ ಪಾರಡ ಎದುರು ಬಣ್ಣ ಯಕ್ಷ ಬ್ರಹ್ಮೇರುಲ್ಲೇರು ಕುದುರದ ಮಿತ್ತು ಕುಲ್ದೇರು ಅವು ಯಕ್ಷ ಬ್ರಹ್ಮೆ ಅವು ಯಕ್ಷ ಬ್ರಹ್ಮ ಬಹುಶಃ ನಿರ್ಮಲ ಏರೋ ಒಂಜಿ ನಾಥ ಒಂಜಿ ತೀರ್ಥಂಕರ ಯಕ್ಷ ಬ್ರಹ್ಮೆ ಉಲ್ಲೇರು ಅಂಚ ಆಗ್ಲೇ ಮಸ್ತು ಕೂಷ್ಮಾಂಡಿನಿ ಜ್ವಾಲಮಾಲಿನಿ ಅವು ಮತ ಈ ಬ್ರಹ್ಮೆರು ಅತಂದಾಂಡ ಯಕ್ಷಿನಗುಲು ತುಳುನಾಡದ ನಮನಗುಲು ಆರಾಧನೆ ಮಲ್ಪನಾಗ ಐಕ್
ಗ್ರಾಮ್ಯವಾಯಿನಂಚಿನ ಸ್ವರೂಪಂలో ಕೊಡ್ತೇರು ಅಂಚಾದ ಅವಲ ಒಂಜಿ ಬೆರ್ಮೇರುಲ್ಲೇರು ನನೊಂಜಿ ಬೆರ್ಮೇರು ಏರ್ ಕೇಳಿದಾಂಡ ನಮಕ್ ಮಾತೆರೆಗ್ ಬಾರಿ ವಿಶೇಷ ಆತೋಜನಿಗೆರು ನಾಗ ಬೆರ್ಮೇರು ಕೈಟ್ ತಂಬುರಿ ಪತೊಂದು ಅಂಚಿಂಚಿಡ್ ರಡ್ ನಾಗ ಕನ್ನಿಕೆನಗುಲು ಆರು ಇಂಚ ಉಂತೊಂದೇರು ರಡ್ ಅವು ಮತ ಅವು ನಾಗ ಬೆರ್ಮೇರು ಅವು ಕಲ್ಪನೆಲ್ಲ ಬೇತೇನೆ ನಾಗ ಬೆರ್ಮೇರ್ನ ಕಲ್ಪನೆನೇ ಪ್ರತ್ಯೇಕ ಉಂಡು ಯಕ್ಷ ಬ್ರಹ್ಮೇರ್ನ ಕಲ್ಪನೆ ಬೇತುಂಡು ನಾಗ ಬೆರ್ಮೇರ್ನ ಕಲ್ಪನೆ ಬೇತುಂಡು ಭೂತ ಬೆರ್ಮೇರ್ನ ಕಲ್ಪನೆ ಬೇತುಂಡು ಭೂತ ಬೆರ್ಮೇರು ಒಂದೊಂಜುಳ್ಳೇರು ಆರ್ನ ಬೇತುಂಡು ಶೈವ ಪರಂಪರೆ ಬೈದಿನ ಬ್ರಹ್ಮಲಿಂಗೇಶ್ವರ ಪನ್ಪುನಂಚಿದ್ನ ಅವು ಒಂಜಿ ಭೈರವ ಅಂಶದ ಒಂಜಿ ಬ್ರಹ್ಮಲಿಂಗೇಶ್ವರ ಒಂದು ಕಪಾಲ ಪಾನಪಾತ್ರ ಪುರಪತೊಂದು ಮುಜಿ ಆ ಬ್ರಹ್ಮಲಿಂಗೇಶ್ವರನ ಕಲ್ಪನೆ ಬೇತುಂಡು ಅಂಚಾದು ಈತು 1000 ವರ್ಷೋಡು ಒಂಜಿ ಆರಾಧನಾ ಪದ್ಧತಿ ಬದಲಾವೊಂದು ಬೈದಿನವೇನು ಯಾನ್ ಒಂಜಿ ಫ್ರೇಮ್ ಕುಲ್ಲವೆ ಪನ್ನಾಗ ಇರಾಗ ಸಾಧ್ಯ ಆಪುಜಿ ಸಾಧ್ಯ ಅಜ್ಜಿ ಅಂಚಾದು ಬೆರ್ಮೇರ್ ಬಕ್ಕ ಲೆಕ್ಕೇಶ್ವರನ ಬಗ್ಗೆ ಒಂಜಿ ಇಂಚಪಡ ಒಂಜಿ ಸೆಮಿನಾರ್ಲ ನಡತರು ಅಲ್ಪಲ ಕಡೆಗೆ ಎಂಕುಲು ದಾದ ಪಂಡಗೆ ಏನಂದ ಬೆರ್ಮೇರು ಓಲ್ಲೇರು ಬೆರ್ಮೇರು 7 ಕಡಲ್ದ ಅಪೆದಿಕ್ಕುಡುಲ್ಲೇರು ಓಲುಲ್ಲೇರು ನೀರ ಕಡಲು ಪೇರ ಕಡಲು ಕತ್ತೇರಿ ಕಡಲು ಮುತ್ತೇರಿ ಕಡಲು ಅಲ್ಲಿ ಕಡಲು ಸುಲ್ಲಿ ಕಡಲು ಇಂಚ 7 ಕಡಲ್ದ ಅಪೆದಿಕ್ಕುಡುಲ್ಲೇರು 7 ಕಡಲು ಹೋಗು ಕೇಂದ್ರ ಒಂದೇ ಸಪ್ತಧಾತುಲು ಈ ಬಾಡಿ ಏನೇಡದ ಒಂದು 7 ನಮ್ಮ 7 ರೀತಿದ ಧಾತುಲೆಡ್ ಧಾತುನಿಗೆ ಪನ್ನಗ ರಕ್ತ ಮಜ್ಜ ವಸ ಮಾಂಸ ಅಸ್ಥಿ ಮೇಧ ಇಂಚ ಮತ ಪನ್ಪದೆ ಸುರುಕು ಚರ್ಮ ದಿಕ್ಕುಂಡು ಮಾಂಸ ದಿಕ್ಕುಂಡು ಅಸ್ಥಿ ಮೇಧ ಐತೊಲೈಡ್ ವೀರ್ಯ ಐತ ಉಲಾಯ್ಡು ಒಂಜಿ ಚೈತನ್ಯ ಉಂಟು ಇಡೀ ಪ್ರೋಗ್ರಾಮಿಂಗ್ ಇಪ್ಪುನ ಐತ ಉಲಾಯ್ಡು ಬಾಟ್ಲಿ ಹಿಡ್ದಿಯಾರಂದ ಬೀಜೋಗದಾಲ ವೆಲೆಜ್ ಬೀಜ ಇಟ್ಟಿಪ್ಪುಂಡು ಅಂಡ ಅವು ಭೂಮಿಗೆ ಪೂರ್ಣದಂಡ ಪ್ರಕೃತಿಗೆ ಪೂರ್ಣದಂಡ ಕೊಟ್ಟಿಡು ಅಂಚಾದ ಅವು ಬ್ರಹ್ಮತತ್ವ ಗೊತ್ತಾಂಡಿ ಅಂಚಾದು ಈತ ಮಾತ ಡೀಪು ಪೋಯಿ ನೆಡ್ಬೇಕ ಕುಂಡಲಿ ನಿಡು ತೆರಿಯ ಮಾರ್ತದ ಕುಲ್ದು ಪನ್ಪೇರತೆ ಅವು ಮಿತ್ತಿಗೆ ಬರ್ಪುಣದಲ್ಲ ಕುಂಡಲಿ ನಿಡು ಲಕ್ಕುಂಡದ ಮಿತ್ತು ಅವಳು ಎಡತ್ತಿರು ಬುಲಿಯ ಸಂಕಮಾಲೆ ಬಲತ್ತಿರು ಎಡತ್ತಿಗೆ ಕರಿಯ ಸಂಕಮಾಲೆ ಬಲತ್ತಿಗೆ ಬುಲಿಯ ಸಂಕಮಾಲೆಯನ್ನು ಪಾಡೊಂದು ಮುತ್ತಿ ತಾಮರೆ ಮುಗುರು ಮಲ್ಲಿಗೆ ಜಾತಿ ಸಂಪಿಗೆ ನೀತಿ ಕೇವದಗೆದ ಮಿತ್ತು ಬೆರ್ಮೇರು ಒಲಗಾತೆರು ಪನ್ನೆ ತತ್ರ ಪನ್ನಗ ಅವು ಇರಗಿ ಈ ಸಹಸ್ರಾರ ಪನ್ಪುನ ಚಿತ್ನ ಪೂರ್ಣ ಈ ಸಹಸ್ರಾರ ಬಂದು ಬರ್ಪುಣ ಇರು ಕುಂಡಲಿನಿದ ಬಗ್ಗೆ ಪಾತೆರು ಬೇಡ ಮೂಲಾಧಾರ ಚಕ್ರೋಡ್ದು ಬರ್ತದೆ ಇಂಚ ಮಣಿಪುರ ವಿಶುದ್ಧ ಅನಾಹತ ಬದ್ದು ಸಹಸ್ರಾರ ಮುಟ್ಟ ಬರ್ಪು ಆ ಸಹಸ್ರಾರೋಡು ಬ್ರಹ್ಮೇರುಲ್ಲೇರು ಒಂದು ಬ್ರಹ್ಮ ಚೈತನ್ಯ ಮೂಲ ನಮ್ಮನ ಇಡೀ ನಮ್ಮನ ಕಾನ್ಶಿಯಸ್ ಈನುಂಡವೇ ಈರ್ನ ಈ ಪಿಂಡಾಂಡನು ರನ್ ಮಲ್ಪನ ಚಿತ್ನ ಕಾನ್ಶಿಯಸ್ಸೇ ಬ್ರಹ್ಮಾಂಡನ್ಲ ರನ್ ಮಲ್ತೊಂದು ಒಂದೇನು ಜನಸಾಮಾನ್ಯರಿಗೆ ಎಂಚ ಅರ್ಥ ಆಗ್ಲಕ ಪನ್ಪುನ ಈತ ಮಾತ ಕಥೆಕುಲು ಅವು ಬಟ್ ಈ ತುಳುನಾಡು ಪನ್ನಗ ಅವೇ ಬೆರ್ಮೇರ ಸೃಷ್ಟಿ ಪಂದ್ ವಿಚಾರಕ್ಕೆ ದಾದ ಪನ್ಪಡ ಶ್ರೀಕಾಂತ್ ಶೆಟ್ಟಿ ಬ್ರಹ್ಮೇರ್ನ ಸೃಷ್ಟಿ ಪನ್ಪುನ ಅವು ನಿರ್ವಿವಾದ ಬ್ರಹ್ಮೇರೆ ತುಳುನಾಡದ ಬ್ರಹ್ಮೇರ್ನ ಸೃಷ್ಟಿಯೇ ತುಳುನಾಡು ಬ್ರಹ್ಮೇರ್ನ ಸೃಷ್ಟಿ ಐಟ್ ದಾಲ ವಿಷಯಜ್ಜಿ ಯಾನ್ ಇನಿಹತ್ತು ನೆತ್ತ ಬಗ್ಗೆ ಯಾನ್ ಮಲ್ದಿನ ಎಪಿಸೋಡ್ಸ್ ದುರ್ದೈವ ಪನ್ನಗ ಏನನ್ ಮಾತ ಈ ದರಿದ್ರಲ್ ಮತ ಪೂರ ಬ್ಲಾಕ್ ಮಲ್ ತಕ್ಕೊಂದು ಪೂರ ಏನ ಪೂರ ಪೇಜ್ಲೆ ಪೂರ ಡಿಲೀಟ್ ಮಲ್ತೀರ ಅಂಚಾದ ಈತ ಊಲ ತಿಕ್ಕು ಜಿಜಿಂದಾಂಡ ಯಾನ್ ಹಿರಿಯಡ್ಕದ ದೇವಸ್ಥಾನ ಜೀರ್ಣೋದ್ಧಾರ ಆಪನ ಸಂದರ್ಭ ಯಾನ್ ಮಲ್ದಿನ 20-21 ಎಪಿಸೋಡ್ಸ್ ಸುತ್ತ ಪೂರ್ತಿ ಈ ಬ್ರಹ್ಮೇರ್ನ ಬಗ್ಗೆನೇ ಯಾನ್ ಮಲ್ದಿನ ಮಸ್ತ್ ಎಪಿಸೋಡ್ಸ್ ನಾತಾಗ ಮಲ್ದೆ ಬೆರ್ಮೇರ್ನ ಆರಾಧನೆ ಇಂಚ ಈನ ಪೂರ ಐಟ್ ಜಂಗಮೇರ್ನ ಇನ್ಫ್ಲುಯೆನ್ಸ್ ಇಂಚ ಉಂಡು ವೀರಭದ್ರ ಇಂಚ ಸರ್ ಐತೆ ಬೆರ್ಮೇರ್ನ ಸೃಷ್ಟಿ ಅಂದು ಪನ್ಪಡ ತುಳುನಾಡು ಅಂಚ ನಾವು ಕೆಲವೇರು ಪನ್ಪಿನ ಪ್ರಕಾರ ಪರಶುರಾಮನ ಸೃಷ್ಟಿ ಪನ್ಪೇರು ಇಂಚ ಮನಗ ಪರಶುರಾಮ ಕೊಡಲಿ ದಕ್ಕಿನ ಪರಿಸ್ಥಿತಿ ಪ್ಲೇಸ್ ಹಿಡ್ದ ಹಿಡ್ದು ಬೊಕ್ಕ ನೀರು ಹಂಚಿಪೋಂಡು ಅಲ್ಪ ಉರಿದಿನಂಚಿನ ಜಾಗೆ ಅವು ನಮ್ಮ ತುಳುನಾಡಾದ ಸೃಷ್ಟಿ ಆಂಡ್ ಆ ಜಾಗೆ ನಮ್ಮ ಒಂದು ಜಾಗೆ ಪನ್ಪಂಚಿನ ವಿಚಾರ ಆ ಒಂಜಿ ವಿಚಾರ ಐಕೊಂಜಿ ಆ ಒಂಜಿ ಪಾತ್ರ ಅಂದ್ರೆ ಈ ಬೆರ್ಮೇರ್ನ ಸೃಷ್ಟಿ ಪನ್ಪರ ಬಟ್ ಬೆರ್ಮೇರ್ನ ಉಲ್ಲೇಖ ಎಂಚಿನ ಅಂದಕ್ಕೆ ಏನಾಗ ಎಂಕೊಲು ದಾದ ಪನ್ಪಾರ ಆಕ್ಚುಲಿ ಈ ಕಥೆ ಈ ಸೌರಾಷ್ಟ್ರ ವನ್ನಗ ಗುಜರಾತ್ ಅಲ್ಪ ಪರಶುರಾಮನ ಉಲ್ಲೇಖ ಅಲ್ಪ ಬರ್ಪು ಗೊತ್ತಾಂಡೆ ಬೊಕ್ಕ ಆ ನಮ್ಮ ಈ ಕಡಲಿಗೆ ಈ ಒಂದು ಕುಡಾರಿ ದಕ್ಕದ ಪಿರಪೋಣು ಕಡಲು ಪನ್ಪುನ ಕತೆ ಅವು ಐಕಿ ಎನ್ನದಲ್ಲ ಎಂಕ್ ಗೊತ್ತುಜಿ ಆತ ಐತ ವಿಷಯ ಪನ್ನಗ ಅಂತಲ್ಲ ಪಾತಿರ್ನ ಒಬ್ಬ ಕಡೆ ಕಾಂಟ್ರವರ್ಸಿ ಆಗ್ಬಿಡು ತಿರ್ತು ಕಮೆಂಟ್ ಬರ್ಪೇರ್ತಿ ಕಮೆಂಟ್ ಬಾಕ್ಸ್ ಬರ್ತದಿತ್ತ ಪಕ್ಕಡೆ ಅವು ಒಂದೊಂದು ಗಲಾಟೆಲ್ ಪಕ್ಕಡೆ ಅಗಲ್ನೆಲ್ಲ ನೆಮ್ಮದಿ ಹಾಳಾಪುಂಡು ನಮ್ಮನೆಲ್ಲ ನೆಮ್ಮದಿ ಹಾಳಾಪುಂಡು ದಯ ಪಕ್ಕಡೆ ಬೆರ್ಮೇರ್ಲ ನೆಮ್ಮದಿ ಹಾಳಾಪುಡು ಪಾರೆಗಿಲ್ಲ ಓಕೆ ಐಕೆ ಸರಿಯಾದ ಉತ್ತರ ಇಜ್ಜಿಂದ ಪನ್ಪರಂಜಣ ವೈಕ್ ನಮ್ಮ ತುಳುನಾಡು ಪರಶುರಾಮ ಸೃಷ್ಟಿ ಪನ್ನಗ ಈ ಕುಡರಿದಕ್ಕದು ಸೃಷ್ಟಿ ಮಲ್ದಿನ ಐತ ಬಗ್ಗೆ ಕೆಲವರು ಕುಡು ಬೊಕ್ಕ ಅರಿದಕ್ಕದು ಸೃಷ್ಟಿ ಆತಿನನ್ನೆಲ್ಲ ಅಂತ ಕೆಲವರು ಬಂದ್ರೆ ಕೆಲವರು ಕುಡಾರಿ ದಕ್ಕದು ಸೃಷ್ಟಿ ಆತಿನ ಅಂದನೆಲ್ಲ ಆಡಿ ನಮ್ಮ ಪಕ್ಕಡೆ ಒಂದು ಮಾತ ಆದ ಪೋತಿನಾಗಿ ಮತ್ತೆ ದಾಯ ಗಲಾಟೆ ಮಲ್ತೊಂಡು ಅನ್ಪನೈತ ಒಂಜಿ ವಿಷಯ ಬೊಕ್ಕ ತುಳುನಾಡದ ಬಗ್ಗೆ ಮಲ್ಪರಾಯನ ಬಾರಿ ಮಲ್ಲ ಮಹತ್ವದ ಬೇಲವು ಕೇಂದ್ರ ಯಾನಿನಿ ಏರುಗಟ್ಟದ ನಡಿಗೆ ಬಂದು ಮಾಧವ್ ಗಾಡ್ಗಿಲ್ನ ಜೀವನ ಚರಿತ್ರೆ ಓದೊಂದಿತ್ತೆ ಏತೊಂಜಿ ಇಕೋ ಸೆನ್ಸಿಟಿವ್ ಆಯ್ನ ಝೋನ್ ನಮನ ಈ ತುಳುನಾಡು
ಒಂದೇನು ಪೂರಾ ಕೆಮಿಕಲ್ದ ಹಬ್ ಮಲ್ತದು ಇಡೀ ಭೂಮಿ ಹಾಳು ಮಲ್ತಂದುಲ್ಲೇರು ನಾನು ಒಂಜಿ 5 ವರ್ಷ ಬೊಯ್ಬೇಕು ಮೂಲ ಮನುಷ್ಯ ಬದುಕರ ಸಾಧ್ಯ ಅಂಚಿನ ಪರಿಸ್ಥಿತಿ ಮೊಗಲು ನಿರ್ಮಾಣ ಮಲ್ಪೇರು ಯಾನೋಲ ಅಲಂಗದ ಬಗ್ಗೆ ಬರೆತನ ಕೇಂದಿತ್ತೆ ಅಲಂಗಡ್ ಆ ಬೋಟು ದರ್ಪುನ ಅಂಚಿನ ಕಂಪನಿಲುಲ್ಲ ಅಲ್ಪದ ನೀರು ಮಣ್ಣು ಪೂರ ಪ್ರದೂಷಣೆ ಆದು ಅವಳು ಪುನಃ 60% ಜನಕ್ಕೂಲೆಗ್ ಆಗಲ ರೇಡಿಯೇಷನ್ ಈತು ಅದು ಕ್ಯಾನ್ಸರ್ ಮತ ನಮ್ಮನ ಊರ್ಲ ಅಂಚೆ ಆಪನ ದಿನ ದೂರಜ್ಜಿ ಸೊ ನಿಜವಾದ ನಮ್ಮ ಈ ಪರಶುರಾಮ ಮೇರು ಕುಡು ಆರಿದಕ್ಕದೆ ಸೃಷ್ಟಿ ಮಲ್ದೇರ ಬೇರೆ ಕುಡುವರಿ ದಕ್ಕದೇರ ಮೇರು ಕುಡಾರಿ ದಕ್ಕದೇರ ಪನ್ಪನ ಇತ್ತ ಬಗ್ಗೆ ಚರ್ಚೆ ಮಲ್ಪನ ಹಿಡ್ದು ಈ ನಮ್ಮನ ತುಳುನಾಡು ಇತ್ತ ಇಪ್ಪು ನಂಚಿತ್ನ ತುಳುನಾಡು ಒಂದೇನು ಎಂಚ ಒರಿತೋನಲ್ಲಿ 4000 ಸೆಂಟಿಮೀಟರ್ ಬರ್ಸ ಊರುಂಡುಗೆ ಆಂಡ ಮೇಟು ಪರ್ರೆ ನೀರಿಚ್ಚಿ ಪನ್ನಗ ನೀರು ಒಡೆ ಪೋಂದುಂಡು ಅವೇನು ಎಂಚ ಉಂತವನು ನಮಕ್ ಪ್ರಕೃತಿ ನಮ್ಮನೊಟ್ಟು ಇದು ಗೊಬ್ಬೊಂದುಂಡು ದಾಯಿಗೆ ಕಾರಣದಾದ ಯಾಕೆಂದ್ರೆ ಕೃಷಿ ಕಮ್ಮಿ ಆಣದುಲೆ ನಮ್ಮ ದುಂಬದ ಹಿರಿಯರ ನಗುಲು ಇತಿ ಎಂಕುಲ ಕೃಷಿ ಹಿನ್ನೆಲೆ ಹಿಡಿದ ಬೈದ ನಗುಲು ಕಾಂಡಲಾಕದು ಏನ ಮಾಮ ನಗುಲು ಪುರ ಕಂಡದ ಪುಡೆಟ್ಟು ನೀರು ಕಟ್ಟುವೆರು ಪನ್ನಗ ಒಂಜಿ ಕಂಡೋಡು ನೀರು ಕಟ್ಟುವೆರು ಒಂಜಿ ಅಡಿ ತಾತ ನೀರು ಕಟ್ಟಿಯರಿಂದ ಅಂಡ ಬಯ್ಯಾನ ಕೂಡ ನೀರಾಜಿನಿಂದ ಕೂಡ ನೀರು ಕಟ್ಟು ಪನ್ನಗ ವಾಟರ್ ಹಾರ್ವೆಸ್ಟಿಂಗ್ ಪ್ರತಿ ಕಂಡೋಡು ವಾಟರ್ ಹಾರ್ವೆಸ್ಟಿಂಗ್ ಮಲ್ಪ ಏತು ಮಲ್ಲ ದೊಂಬುದ ಕಾಲೋಡು ಪೋದುಲ ಒಂಜಿ 4 ಫೀಟ್ ಗರ್ತರಂದಾಂಡ ಇರೆಗ್ ನೀರು ತಿಕ್ಕುಂಡು ಪ್ರತಿಗೂ ಪನ್ನಗ ಅವು ಒಸರುಂಡಾತ್ ಪನ್ನಗ ಅಗುಲು ನೀರನ್ನು ಆ ರೀತಿ ಅವಳು ಅಲ್ಪ ಪ್ರಿಸರ್ವ್ ಮಲ್ತದಿವು ಅಂತೀರು ಪ್ರತಿ ಕಂಡೋಡು ಅಂಚ ತುಳುನಾಡು ಏತೋ 1000 ಹೆಕ್ಟೇರ್ ಜಾಗಡು ಆತ ನೀರನ್ನು ನಮ್ಮನ ಹಿರಿಯರ ನಗಲು ಒರ್ತದಿವು ಅಂತೀರು ಇನಿ ಆ ಕಂಡೋಲೇನು ಮಾತ ನಮ್ಮ ಕೆಂಪು ಮಣ್ಣು ಪಾಗರದು ನುಗಿತದೆ ಲೇಔಟ್ ಮಲ್ತೊಂದಿಲ್ಲ ತುಲೆ ಎನ್ನ ಇಲ್ಲಿ ಕಾಂಕ್ರೀಟ್ ಎನ್ನ ಜಾಲ್ ಕಾಂಕ್ರೀಟ್ ರಸ್ತೆ ಡಾಮರಾಂಡ್ ನಡುಟು 1 ಫೀಟ್ ಜಾಗತ್ತಂದಾಂಡ ಐಟ್ ಏತ್ ನೀರು ಬಚ್ಚರ ಸಾಧ್ಯ ಹಿಂಗರ ಸಾಧ್ಯ ಅದೇ ಅಂಚ ಅದು ಐತ ಬಗ್ಗೆ ಯೋಚನೆ ಈ ಬಗ್ಗೆ ಯೋಚನೆ ಮಲ್ಪಡ ಅನಿವಾರ್ಯತೆ ಉಂಡು ಎಂಕ ಅನಿಸ ಉಂಡು ತುಳುನಾಡು ಬನಾಗ ಕುಡಂಜಿ ಬರೀ ಶ್ರೀಮಂತವಾಯಿನಂಚಿನ ಒಂಜಿ ವಿಚಾರ ಬಣ ಮುಳ್ಳು ದೈವಾರಾಧನೆ ಈ ಭೂತಾರಾಧನೆ ಪಂಪಂಚಿನ ವಿಚಾರ ಈ ದೈವಾರಾಧನೆ ಭೂತಾರಾಧನೆ ಈ ದೈವಾರಾಧನೆ ಬತ್ತಿನಿ ಎಂಚಾ ಪಂಪಂಚ ವಿಚಾರ ಉಂಡೆ ಐತ ಬಗ್ಗೆ ದೈವಾರಾಧನೆ ಒಂಜಿ ಸಿರಿಗಾಟದ ನಲ್ಪಿರತ್ತೆ ಮನುಷ್ಯ ಯಾಪ ತಾನು ಬೇತೆ ಪ್ರಾಣಿಲೆಡ್ದು ಪ್ರತ್ಯೇಕ ಎನ್ನ ಒಂಜಿ ಈ ಮಾನವನು ಮುಚ್ಚೋಡು ಪನ್ಪುನಂಚಿತ್ನ ಆಯಗ್ ಮನಸ್ಸಿಗೆ ಪುಟುದುನ ಆನೆಯ ದೈವಾರಾಧನೆ ಪುಟುದುನು ಅಂಚವನ್ಪಾರ್ ಅದಿಮ ಕಾಲೋಡು ಕರೆಕ್ಟ್ ದಲ ಉಲ್ಲೇಖ ಉಂಡ ದೈವಾರಾಧನೆ ಪುಟ್ಟಿನೇ ಇಂಚ ಅತ್ ಫಸ್ಟ್ ಬತ್ತಿನ ದೈವನೇ ಒಂದು ಪಂಡದಲ್ಲ ಉಲ್ಲೇಖ ಉಂಡ ಒಂಜಿ ಕಾಡದ ಪ್ರಾಣಿಲೇನು ಬೋಂಟೆ ಮಲ್ತದ ಐತ ಚರ್ಮನು ಕಟದು ಅವೇನು ಬೊಟ್ಟೊಂದು ತೂಪಾಡ್ದು ತೂತ ಸುತ್ತ ನಲ್ಪುನ ಒಂಜಿ 10-30 ಸಾವಿರ ವರ್ಷೋಡು ದುಂಬುದ ಒಂಜಿ ಕಲ್ಪನೆ ಮಲ್ತೊನ್ಲೆ ಮೇಯ್ಕ್ ಮಾತ ಸೇಡಿನ ಪೂಜೆ ಒಂದು ಅಲ್ಪಡದ ನಾಗರಿಕತೆ ವಿಕಾಸ ಆ ಒಂದು ಬತ್ತಿಲಕ ಅವು ದೈವಾರಾಧನೆ ಇನಿಕ್ ಬತ್ತದುಂಟು ಪನ್ನಗ ಒಂದು ಆದಿ ಮೂಲೋಡ್ದಿತ್ತಿನ ಆಚರಣೆ ನೆಡ್ದು ಪ್ರಾಚೀನವಾಯಿನಂಚಿತ್ನ ಧಾರ್ಮಿಕ ಆಚರಣೆ ಇಪ್ಪರ ಸಾಧ್ಯನೇ ಇಚ್ಚಿ ಅದೇ ನಾವು ಧಾರ್ಮಿಕ ಆಚರಣೆ ಬನ್ಪರ ಐಕ್ ಶಕ್ತಿ ಪವಾಡ ಉಂಡು ಊರಲ್ಲುಂಡು ಯಾಕೆಂದ್ರೆ ಯಾನು ಪವಾಡ ನಮ್ಮನ ಮನುಷ್ಯತ್ ಪವಾಡ ಯಾನ್ ಎಕಡೆ ಬನ್ಲೇಕ ಒಂಜಿ ಪುಂಡಿ ಮನ್ನೇ ಪವಾಡ ಒಂಜಿ ಪುಂಡಿ ಮನ್ನಡದು ಮಿತ್ತದ ಪವಾಡ ಉಲಜ್ಜಿ ಆ ಒಂಜಿ ಪುಂಡಿ ಮನ್ನಡು ಕುಕ್ಕು ನಡಿಯರಂದಾಂಡ ತೀಪೆ ಆಪುಂಡು ಬೇವಿರ ನಂಡ ಕೈಪೆ ಆಪುಂಡು ಐಟ್ ಮಲ್ಲಿಗದ ಕಮ್ಮೆನಲ್ಲುಂಡು ಸಂಪಿಗದ ಕಮ್ಮೆನಲ್ಲುಂಡು ಒಂಜಿ ಪುಂಡಿ ಮನ್ನಡು ಮುಸುನುದಾಲ ಜಾಂಡ ಏತು ಶಕ್ತಿ ಉಂಡು ಐಟ್ ಸತ್ತು ಉಂಡು ಒಂದೆಡ್ದು ಮಲ್ಲ ಪವಾಡ ಉಲಜ್ಜಿ ಪ್ರಕೃತಿ ಹಿಡ್ದು ಮಲ್ಲ ಪವಾಡ ಔಲಜ್ಜಿ ಆಂಡ ಯಾನು ಭಾರಿ ವಿಶೇಷವಾದ ಇಂಚಪ ಯಾನು ಒಂಜಿ ಈಗ ಅಲ್ಪ ನಿತ್ಯಾನಂದ ಮಂದಿರ ಉಂಡು ನಿತ್ಯಾನಂದ ಸ್ವಾಮಿಲ ಮಂದಿರ ಅವಳು ಕೋವಿಡ್ ಟೈಮ್ ಒಂಜಿ ಪೊಡಿಂಜೋ ಬತ್ತದು ದೇವರನ್ನ ಎದುರು ಕುಲೊಂದು ಬುಲ್ಪುನು ಮನ್ನಾಗ ಆರ್ನ ಕಣನೆ ICU ಸೀರಿಯಸ್ ಇತ್ತೇರು ಇನಿ ಎಲ್ಲ ಏನೋ ಅಂತಂದು ಈ ಪೊಡಿಂಜೋ ಬುಲ್ಪುನು ಮನ್ನಾಗ ಒಂಜಿ ಬ್ಲ್ಯಾಂಕ್ ಆತನು ಪೊಡಿಂಜೋ ಎಲ್ಲ 6 ತೀರಿ ಇರಂದಾಂಡ ನಮಕ್ ಬೊಕ್ಕ ಎಲ್ಲ ದಾದ ಮಲ್ಪುನು ಆ ಸಂದರ್ಭಡು 2-3 ದಿನ ಒಂಜಿ ದಿನ ಇಂಚ ನಿತ್ಯಾನಂದ ಸ್ವಾಮಿಲ್ನ ಮೋನೆಡು ಒಂಜಿ ಎಲ್ಲೇ ಒಂಜಿ ಸ್ಮೈಲ್ ದಲಕ ಬತ್ತನಿಗೆ ಕಣ್ಣು ಒತ್ತಿಲ ಕಾಂಡಿಗೆ ಆ ಪೊಡಿಂಜೋಗಿ ಇನ್ನೊಂದು ಧೈರ್ಯ ಬತ್ತನು ಗೊತ್ತುಂಡೆ ಲಕ್ಕದುಂತುಂಡು ಫೇಸ್ ಮಲ್ಪೆ ಅನ್ನು ಏನ ಬತ್ತನಲ್ಲ ಫೇಸ್ ಮಲ್ಪೆ ದಾದ ಬತ್ತದು ಬರ್ನಗ ಡಾಕ್ಟರ್ ನಗುಲು ಯೋಚನೆ ಮಲ್ತೊಂದುಲ್ಲೇರು ಬನ್ನಗ ಈ ಪುಂಜೆಗೆ ಎಂಚ ಪನ್ಪನು ಕೋಟೆಮಟ್ಟ ಬುಲ್ತೊಂದಿತ್ತೇರು ಪಾಪ ಇನಿ ತೀರ್ದೇರು ಪನ್ರೆ ಆಗ್ಲಿಗೆ ದುಂಪಿರ ಈ ಪುಂಜೆ ಬತ್ತಿಸ್ಕೊಂಡೆ ಈನಾಡು ತೀರಿಯರಂದ ಅದ ಮಲ್ಪರ ನಾರ್ನ ಆಯ್ಸ ಇತ್ತಿನೇ ಆತಂತ ತೋಜುಡು ಆಂಬ್ಯುಲೆನ್ಸ್ ಆಗಲಿ ಪನ್ಲೆ ಆಯ್ತು ಯಾನ್ ಬೇತೆ ವ್ಯವಸ್ಥೆ ಮಲ್ಪ ಪ್ರೊಸೀಜರ್ ಮಲ್ಪ ಈ ಪುಂಜೋಡು ಈತೊಂಜಿ ಕಾನ್ಫಿಡೆನ್ಸ್ ಇನಿ ಇಡೀ ತನ್ನ ಕಣನನ ಬಿಸ್ನೆಸ್ನ ಆರೇ ರನ್ ಮಲ್ತೊಂದುಲ್ಲೇರು ನಮ್ಮ ಎದುರುಡು ನಮ್ಮ ಇತ್ತ ಮಸ್ತ್ ಪರಿಚಯದಾರ ಪನ್ನಗ ಏರವ್ರೆ ICU ಇತ್ತೇನೆ ಬದುಕವನ ಪವಾಡತ್ತು ಬದುಕುನಾಯಗ್ ಜೀವನದ ಆ ಒಂಜಿ ಆತ್ಮಸ್ಥೈರ್ಯ ದಿಂಚವನುಂಡತೆ ಈ ಜೀವನ ಏತ್ ಮಲ್ಲ ಕಷ್ಟ ಬತ್ತನಲ್ಲ ನಿಕ್ ಫೇಸ್ ಮಲ್ಪರ ಸಾಧ್ಯ ಉಂಡು ಬಂದಿರಗ್ ಆತ್ಮವಿಶ್ವಾಸ ಜಿಂಜವನೇ ಬಾರಿ ಮಲ್ಲ ಪವಾಡ ಇನಿ ಮನುಷ್ಯ ಸೋತೊಂದಿಪ್ಪನ ಅವಲೇತೆ
ಆತ್ಮವಿಶ್ವಾಸ ಇರಗೆ ಜಿಂಜಣದಾಂಡಿ ಇರು ಎತ್ತು ಮಲ್ಲ ಸಾಧನೆಲ್ಲ ಮಲ್ಪುವ. ಸೊ ತುಳುನಾಡದ ದೈವಾರಾಧನದ ಕೊಡಿಯಡಿಟ್ಟು ಆ ಆತ್ಮವಿಶ್ವಾಸನು ಜಿಂಜಾವನಂಚಿತ್ನ ಪವಾಡಲು ಪ್ರತಿದಿನ ನಡಪು. ಪ್ರತಿದಿನ ಆ ಪವಾಡನೇ ನಡಪುನು. ಓಲಾ ಗುರ್ತದ ಅಂತಿನ ಊರಿಡ್ಬೋದು, ಕೋಟಿಗಟ್ಟಲೆ ಇನ್ವೆಸ್ಟ್ ಮಾಡ್ತದೆ. ಎರೇನೋ ನಮ್ಮೊಂದು ಈ ಒಂಜಿರ ಗಂಧ ಬಂದು ನಮ್ಮೊಂದು ಅತತ್ಮಲ್ಲ ವ್ಯವಹಾರ ಮಲ್ದಿನತ್ತೆ. ನೀ ನಮ್ಮ ತುಂಗ ಸದಕರ ಪಾಪ ಆರ ವಡಪಾವದ ಅಂಗಡಿದಿ ಒಂದು ಆರ ಇನಿ ಆಯ್ತ ಎದುರುಡು ಆರ್ನ ಆತ್ಯಮಲ್ಲ ಆ ಬಿಲ್ಡಿಂಗ್ಸ್ ಬಿಡಿ ಪನ್ನಗ ಆಯ್ತ ಐನಿ ಓಲ ಆರ್ನ MIDC ತುಂಗ ಪೆರಡಿಸ್ ಉಂಟು ಆಯ್ತ ಎದುರುಡು ಆರು ವಡಪಾವ ಮಾರು ಅಂತೀರಿ. ಪನ್ನಗ ಆ ಒಂಜಿ ಟ್ರಾನ್ಸ್ಫಾರ್ಮೇಶನ್ ಉಂಡದೆ ಅವು ದೈವಾರಾಧನದ ಶಕ್ತಿ. ಈ ದೈವಾರಾಧನೆ ಪಣ್ಣಾಗ ಶುರು ಆಯ್ನಿ ಈ ನಮ್ಮ ನಾಗರಿಕತೆ ಅಂಚನೆ ಬತ್ತಿನಿಂದ ಬಂದ್ಪರೇರು. ಮನುಷ್ಯ ಆ ಕಾಲಡು ಪ್ರಕೃತಿಗೆ ಪೋಡಿದು ಬದುಕೊಂದಿಪ್ಪುನಾಗ ಪ್ರಕೃತಿ ಇಡು ಆಯಾಗ ಆತ್ಮವಿಶ್ವಾಸ ಆಯಾಗ ಧೈರ್ಯ ಆಯನ ಪುಕ್ಕು ಪೋಡಿಗೆನು ದೂರ ಮಲ್ಪರೆ ಪ್ರಾಕೃತಿಕ ಶಕ್ತಿ ದೊಟ್ಟು ಕೊಂಚ ಅನುಸಂಧಾನ ಮಲ್ತೊಂದಿಪ್ಪುನ ಅಂಚಿನ ಮಾರ್ಗನೇ ದೈವಾರಾಧನೆ. ಅವು ಇನಿಕಲ ನಡತೊಂದು ಎಂಕಲ್ನ ಸವಾಲುಲು ಬೇತಾದಿಪ್ಪು ಎಂಕಲ್ನ ಎದುರಿಡಿಪ್ಪುನ ಅಂಚಿನ ಭಯ ಪುಕ್ಕು ಪೋಡಿಗೆದ ಸ್ವರೂಪಲು ಬದಲಾದಿಪ್ಪು ಆಂಡ ದೈವಾರಾಧನೆ ಅವೇ ಇನಿಕಲ ನಮಗೆ ಧೈರ್ಯ ದಿಂಜ ಒಂದುಂಡವು. ಈ ದೈವಾರಾಧನೆ ನಡೀತೆ ಮಸ್ತ್ ದೈವಲು ಬೈದ ಅವು ಬೈದಿನಂಚಿನ ವಿಚಾರ ಪನ ಫಸ್ಟ್ ದೈವಲು ಬೈದಿನಂಚಿನ ವಿಚಾರದಲ್ಲ ಉಂಡೆ ಒಂದುವೇ ಫಸ್ಟ್ ದೈವ ಐದು ಬೊಕ್ಕ ಬೇತೆ ದೈವ ಬತ್ತೀನಿ ಅಂಚಿನದಲ್ಲ ವಿಚಾರದಾರೆಲ್ಲ ಉಂಡೆ ಎಂಚ ಎಂಕುಲು ಎಕಡೆ ಪನ್ಲಕನೆ ತುಲೆ ಮನುಷ್ಯನ ಪೂರ ಮನುಷ್ಯನ ಕಲ್ಪನಾ ವಿಸ್ತಾರ ಒಂದು ಪೊಯ್ಲಕ್ಕನೆ ಹೊಸ ಹೊಸ ಸ್ವರೂಪಲು ಬರ್ಪ ಹೊಸ ಹೊಸ ರೂಪ ಪುದರ್ಲು ಒಂದು ಮಾತ ಮನುಷ್ಯನೇ ಸೃಷ್ಟಿ ಅದು ಓಲ ತಾರ್ ಮರುಭೂಮಿದ ನಡುಕು ಬಾಯಿರು ಅಂಡವಲು ವಾ ಭೂತ ವಾ ದೇವರುಂಡು ದಾಲಜ್ಜಿ ಹಾಗೆ ಮನುಷ್ಯದ ಅಂತಿನಲ್ಪ ಅವು ಇಪ್ಪರ ಸಾಧ್ಯನೇ ಅಂಚಾಂಡ ಮನುಷ್ಯ ಎತ್ತಿನಲ್ಪನೈತೆ ಒಂದು ಪೂರ ಇಪ್ಪು ನಂಬಿಕೆಲು ಅಂಚಾದು ಒಂದೇನು ಮಾತು ಈತ ಪೊರ್ಲು ಮಲ್ತೊಂದು ನೆಕ್ಕೊಂಜಿ ಸ್ವರೂಪ ರೂಪ ಒಂದೇನು ಮಾತು ಕೊರ್ತೀನಿ ಮನುಷ್ಯರೇ ಕೊರಂಬೋದು ಆ ಮನುಷ್ಯ ದೇವರನ್ನು ಒಲ್ಲ ಸೋಪರ ಬಿಡ್ಪುಜೆ ತುಲಿ ಆಕ್ಸಿಡೆಂಟ್ ಆಣದೇನಲ್ಲಿ ಆಕ್ಸಿಡೆಂಟ್ ಆಂಡು ಗಾಡಿ ಪುರ ಪೊಡಿ ಆತನು ಗಾಡಿ ಪೊಡಿ ಆತನ ಅಣ್ಣ ದೇವರ ದಯವಿಟ್ಟು ಎಂಕದಲ್ಲ ಆತ ಜಿನ್ಪೆ ಗೊತ್ತಾಂಡೆ ಆಯನ ಕಾರೇ ಪೊಲ್ಲಿದ್ರಲ್ಲಿ అయినా అనిపిస్తుండే దేవర దయటు కారుకు మాత్రం పెట్టు అతను మండే కొంచెం అలా మరిపి పోతాడు మండే సైతిరిందేనులే ఆయన ఇల్ల తగిలి పనిపోయారు పాప పిరవాడు బాలేదు అలా అతచింది ఎంచాండల మలుతుంది దేవేరు నుంచి ఎంచాండలమ్మ సేపు మలుపు పన్నగా దేవేరు పనుకున్నావు ఈ మనుష్యకు ఇప్పుడు నచ్చిత్న ಒಂಜಿ ಏಕ ಒಂಜಿ ಅವು ఆయన ಆತ್ಮವಿಶ್ವಾಸನು ಪತದು ಇನಿಕ್ಲ ఆయన ಮುನ್ನಡೆಸೋದು ఇప్పుడు నచ్చిన ಶಕ್ತಿ ಆ ದೇವೇರು ಅವು ನಮ್ಮನೇ ಸೃಷ್ಟಿ ನಮ್ಮವೇನು ಯಾಪಲ್ಲ ಬುಡ್ದು ಕೊರ್ಪುಜ ಗೊತ್ತಾಂಡೆ ಇದು ಯಾನ್ ಪಾತೆರ್ನಾಗ ಒಂದು ಮಾತಂತೆ ನಾಸ್ತಿಕವಾದದಾಗ ತೋಜು ಬ್ಯೂಟಿಫುಲಿ ನೋ ಡೌಟ್ ಯಾನ್ ದಬಣಗ ಅಂಚಾದ ಈರು ದೇವರು ದೈವಲು ಸುರುಟು ಬೊಕ್ಕವು ಕೇಂದ್ರದಾಂಡ ಯಾನ ಅಧ್ಯಯನಕಾರರನ್ನ ದೃಷ್ಟಿಡ್ ಪಾತೆರುಂದಾಂಡ ಸುರೂಕು ಕಾಡಡು ಇತ್ತಿನಂಚಿತ್ನ ಒಂಜಾತು ಶಕ್ತಿಲೇನು ಮಾತ ನಮ್ಮನೆ ಹಿರಿಯರ್ನಗುಲು ಆರಾಧನೆ ಮಲ್ದೇರು ಆಯ್ತಾ ಒಂಜಿ ಈ ಬೇಟೆ ಸಂಸ್ಕೃತಿ ಇಪ್ಪುನಂಚಿತ್ನ ಕಾಲದ ದೈವಲು ಇನಿಕ್ಲ ಆಯ್ತ ಮಾತ ಪ್ರದರ್ಶನಲು ಮಾತ ನೇಮೋಡು ನಡಪುವ ಬೇಟದ ಪನ್ನಗ ಬೋಂಟ ದೇರದ ಜೀವನ ಮಲ್ತೊಂದಿತ್ತಿನ ಕಾಲದ ದೈವಲು ಬೇತೇನೆ ಮನುಷ್ಯ ಕೃಷಿಕ್ ಬತ್ತಿನ ದೈವಲೇ ಬೇತೆ ಇರು ಅತಿಕಾರಿ ಬಿದೆ ಸತ್ಯದ ಬಿದೆ ಅವು ಒಂದು ಪಂಜುರ್ಲಿ ಬಿರ್ಮನ ವೈದ್ಯನ ಅಲ್ಮದ ಬಿದೆ ಒಂದು ಮಾತ ಬಿದೆಕ್ಕೆ ಸಂಬಂಧಪಟ್ಟಿನವು ಭಾನುಸೇನವಿರ್ನ ತೌತ್ಯದ ಮುಡಿ ಒಂದು ಮಾತ ಕೃಷಿ ಸಂಬಂಧವೈನ ದೈವಲು ಬೇತೆ ರಾಜಾಳ್ವಿಕೆ ಬತ್ತಿ ಬೊಕ್ಕ ಆನೆ ಕುದುರದ ಮಿತ್ತು ಬತ್ತಿನಂಚಿತ್ನ ಆ ಆಲಪಲ್ಲಕ್ಕಿ ಕೊಂಬು ತಂಬಡ ಸರ್ವಬಿರ್ದಿರು ಬತ್ತಿನ ದೈವಲು ಅವು ಬೇತೇನೆ ಪ್ರತ್ಯೇಕನೇ ಐದು ಬೊಕ್ಕ ಪುರಾಣದ ಒಂಜಾತ್ ಇನ್ಫ್ಲುಯೆನ್ಸ್ಡ್ ಬೈದಿನಂಚಿತ್ನ ಶಕ್ತಿಲು ಮಾತಲ್ಲ ಪುರಾಣದ ಇನ್ಫ್ಲುಯೆನ್ಸ್ಡ್ ವೇದ ಪನ್ಪುಜಾನು ಪುರಾಣದ ಇನ್ಫ್ಲುಯೆನ್ಸ್ಡ್ ಬೈದಿನಂಚಿತ್ನ ದೇವತೆಲು ಬೇತೇನೆ ಕೆಲವು ದೈವಿ ಶಕ್ತಿಲು ಬೇತೆ ಮತ ಪರಂಪರೆ ನಾಥ ಪರಂಪರೆದಾಗಲು ಇಡೆ ಬತ್ತೇರು ಇನಿ ಮುಡತಾಯಿ ದೈವ ಮುಡತಾಯಿ ವೈದ್ಯನಾಥೆ ಅವು ಕಾಳಭೈರವೆ ಸಾಕ್ಷಾತ್ ಕಾಳಭೈರವೆ ಅಂಚಾದ ಅಂಚಿತ್ನ ಮಸ್ತ್ ದೈವಲುಲ್ಲ ಕಕ್ಕೆಜು ಮಾದಿಂದ ಒಂಜಿ ದೈವ ಕಕ್ಕೆದ ಆಕೃತಿನ ದೀತೆರ ಅಲ್ಪ ಕೆಲವು ಕಡೆ ಪನ್ನಗ ಒಂದು ಮಾತ ಬೇತೆ ಧೂಮಾವತಿ ಕಲ್ಪದ ಇರೆಗು ಒಂದು ಮಾತ ಬೇತೆ ತಾಂತ್ರಿಕ ಪರಂಪರೆದಾಗಲ್ನ ಬಾರಿ ಮಲ್ಲ ಪ್ರಭಾವ ತುಳುನಾಡದ ದೈವಾರಾಧನದ ಮಿತ್ತು ಅಂಚಾದ ಒಂದೇನೊಂಜಿ ಟೈಮ್ ಸ್ಕೇಲ್ ಇಂಚ ಇರು ಟೈಮ್ ದೀದು ಒಂದೇನು ವಿಂಗಡಣೆ ಮಲ್ತೊಂದು ಪೋಡು ಒಂಜಿ ಅಧ್ಯಯನ ಯೋಗ್ಯವಾಯಿನ ವಿಷಯ ಓ ದೈವ ಪ್ರಾಚೀನವಾದಿತ್ತು ಐದು ಬೊಕ್ಕ ಐಕ್ ಒಂಜಾತ ಮನೆತನದ ಇತ ಉದಾಹರಣೆಗೆ ಕೊರಗ ಸಮುದಾಯದಾಗಲು ಒಂಜಿ ಮಂಜದ ಕ್ರಮ ಮಲ್ಪೇರು ಯಾನಾಯ್ತ ಬಗ್ಗೆ ದುಂಬುಲವರ ಬರುತ್ತೆ ಮಂಜ ಕಣ್ಣು ಮುಚ್ಚಿದು ಕಣ್ಣಿಗೆ ತೋಜುನ ಕಪ್ಪು ಎನ್ನದು ಅಗಲು ಕೋರಿ ಪಿಜಂಗ್ ಕೊಡು ಅಂಚೆ ಮಾತಾಗಲ ಕ್ರಮ ಉಂಟು ಇಂಕ ಏರೋ ರೀತಿ ಹಿರಿಯರು ಬಂತೇರು ಪನ್ನಾಗ ಅವುಲ ಒಂಜಿ ರೀತಿ ಕಪ್ಪು ದಾಯಿಗೆ ಎಣ್ಣಂಡ ತುಲೆ ಜಗತ್ತಡು 70% ಇಪ್ಪುಂಡು ಡಾರ್ಕ್ ಮ್ಯಾಟರ್ ಕಪ್ಪೆ ಒಂದು ಬಾಕಿದ ಇರೆಗು ತೋಜುನ ಕಣ್ಣಿಗೆ ತೋಜುನ ಓವು ನಮ್ಮೊಂಜಿ
ವ್ಯಕ್ತ ಜಗತ್ತುಂಡತೆ ಅವು ಖಾಲಿ 30% 26-30% ಆತೆ ಬಾಕಿದ ಪೂರ ಕಪ್ಪೆ ಆಯ್ತ ಉಲಾಡಿ ಎಂಚಿನ ರಹಸ್ಯ ಉಂಡು ಎರೆಗ್ಲ ಗೊತ್ತು ಕೃಷ್ಣ ಕುಹರ ಅಂದು ಬಂಡೇರು ಬ್ಲ್ಯಾಕ್ ಹೋಲ್ಸ್ ಪೂರವೆಲ್ಲ ಒಂದು ಅಂಚಿತ್ತಿನ ಶಕ್ತಿದ ಮೂಲವು ಕೇಂದ್ರ ನನ್ನ ಕಪ್ಪೆ ಅಂತ ಅಂಚಾದು ಬಂಡೇರು ಕಪ್ಪು ಎನ್ನಲು ಬೇಡವು ಶ್ರೀಹರಿಯನ್ನು ಕಪ್ಪು ಎನ್ನಲು ಬೇಡವು ಹರಿಯ ಮಧ್ಯತಿ ಕಪ್ಪು ಹಲವು ಕಪ್ಪು ಭೈರವ ಭಾರದ್ವಾಜರೆಲ್ಲರೂ ಕಪ್ಪು ಬಂಡ ಅಂಚ ಕಪ್ಪುದ ಶಕ್ತಿಲು ಕಪ್ಪುದ ಈ ಕೊರಗಜ್ಜೆ ಮಂತ್ರದೇವತೆ ಇಂಚಿತ್ತನ ಮಾತ ದೈವಲು ಕೆಲವು ಶಕ್ತಿಲು ನೆತ್ತ ಬಗ್ಗೆ ಒಂಜಿ ಅಗಾಧವಾಯಿನ ಚಿತ್ನ ಒಂಜಿ ವಿಸ್ತಾರ ಮಲ್ತೊಂದು ಪೋಲಿ ವಿಷಯವೇ ಆಯ್ತ ಬಗ್ಗೆನೇ ಒಂಜಿ ಆತ ಪಾತಿರಂ ಪೋಲಿ ಮಸ್ತ್ ವಿಷಯ ಇಲ್ಲ ಅದು ಆ ಕೊರಗಿರ್ನ ಮೂಲದ ಮಂಜದ ಕಟ್ಟು ಅವು ಭಾರಿ ಪ್ರಾಚೀನವಾಯಿನ ಚಿತ್ನ ಆರಾಧನೆ ಅವು ಅಂಚ ಅದು ಇನಿ ನಮ್ಮ ಕೊರಗತನಿಯ ಕೊರಗಜ್ಜ ಅಂದ ಇನ ಮತ ಪನ್ಪ ಎಂಕ್ ಅನಿಸವನು ಅವು ಇತ್ಯದ ನಮ್ಮ ಪನ್ಪುನ ಮೈರಕ್ಕ ಬೈದೆ ದಿನ ಒಂದು ಕತೆ ಮತ ಇತ್ತಿನಂದಾಂಡಲ ಅವು ಭಾರಿ ಪ್ರಾಚೀನವಾಯಿನಂಚಿತ್ನ ಆರಾಧನೆ ಐಡ್ದುಲ ಭಾರಿ ಪಿರಾಕ ಭಾರಿ ದುಂಬುಡ್ದು ಆ ಆಚರಣೆ ನಡತೊಂದು ಬಂದಾಗ ಆಗಲ್ಲ ಮೂಲ ಪುರುಷನೇ ಆರಾಧನೆ ಆದಿಪ್ಪರೆ ಸಾಧ್ಯತೆ ಉಂಡು ಈ ದೈವಾರಾಧನೆ ಕೆಲವು ವಿಚಾರ ಪಾತಿರ್ನಾಗ ಈರೊಂಜಿ ಪಂಡರ್ ಇಜಿ ಒಂಜಿ ಪನಗೆ ಯಾನ್ ಎಂದಿತ್ತೆ ಶ್ರೀಕಾಂತ್ ಶೆಟ್ರ್ ಪಾರಿ ಬನ್ಪೇರು ದೈವಸ್ಥಾನದ ಕ್ಷೇತ್ರಕ್ಕೆ ಪೋಪೇರು ದಿಕ್ಸೂಚಿ ಭಾಷಣ ಬಂಪೇರು ಸೊ ಅಂಚದಪ್ಪನಾಗ ಬ್ಲೈಂಡ್ಲಿ ಅದೊಂದು ವಿಚಾರ ಒಪ್ಪಣದ ಇಜ್ಜಿ ಇರೊಂಜಿ ಸೈಂಟಿಫಿಕ್ ಆದಲ ಒಂಜಿ ವಿಚಾರದಾರೆ ಒಂಜಿ ಪರ್ಫೆಕ್ಟ್ ಅದುಂಡು ಬಟ್ ಅವು ಏನಿನ ನಾಸ್ತಿಕ ಇರ್ಲಕ ಪಂಚ ವಿಚಾರ ಆತ್ ಟು ಬಿ ಫ್ರಾಂಕ್ಲಿ ನಮ್ಮ ಭೂತರಾಧನೆ ದೈವಾರಾಧನೆ ಐಟ್ಲೊಂಜಿ ವೈದಿಕ ಪರಂಪರೆ ದುಂಬಿತ್ತುಜಿ ಇತ್ತೆ ಬಾರಿ ಮಲ್ಲ ಮಟ್ಟಡ ಆವುನುಂಡು ಪಂಪಂಚಿನ ವಿಚಾರ ದೈವಾರಾಧನೆದ ನಮ್ಮ ದೈವದ ಸ್ಥಾನ ಒಂಜಿ ಜೀರ್ಣೋದ್ಧಾರ ಅಂಡ ಅಥವಾ ಒಂಜಿ ತಲ ನಮ್ಮ ಎಡ್ಡೆಡ್ ಮಲ್ತ ಬಂಡಾಗ ಅವಳೊಂಜಿ ಗಣ ಹೋಮ ದುಂಬು ಗಣ ಹೋಮ ಪುರ ಎತ್ತಜಿ ಅವು ಪುರ ವಿಚಾರನೆ ಎಜ್ಜಿ ಅಂಡ್ ಇತ್ತ ಆ ವಿಚಾರ ಪುರ ಆವೊಂದುಂಡು ದೈವದ ಮಣ್ಣನ್ನು ನಮ್ಮ ತಗೊಂಡಿದ್ದೀನಿ ದೈವ ನಲಿಪುನಲ್ಪ ಒಂಜಿ ದೈವದ ಮಣ್ಣು ಅದ್ರ ದೈವದ ನರ್ತನ ಸೇವೆ ಆ ಮಣ್ಣೇ ಶಕ್ತಿ ಕಾರಣಿಕ ಬಟ್ ಈ ದೈವಸ್ಥಾನ ಇತ್ತ ಇಂಟರ್ಲಾಕ್ ಪುರ ಪಾಡ್ದು ಸೊ ಕಂಪ್ಲೀಟ್ ಅದು ಕಾಂಕ್ರೀಟೀಕರಣ ಆವೊಂದುಂಡು ದೈವದ ಒಂಜಿ ವಿಚಾರ ಪರಿಸರ ನಮ್ಮ ನಂಬುದು ದೈವಾರಾಧನೆ ಶುರು ಮಲ್ದಿನಕುಲ್ ನಮ್ಮ ಬಟ್ ಇತ್ತೆ ಆ ಪರಿಸರನೇ ಒರಿಪಂದೆ ಫುಲ್ಲು ಕವರ್ ಮಲ್ತದ್ದು ಈ ಮಿತ್ತುಡು ಪುರ ಕವಚ ಪುರ ಪಾಡ್ದು ಮಲ್ಲ ಮಟ್ಟಿನ ಒಂಜಿ ದೈವಾರಾಧನೆ ಭೂತಾರಾಧನೆ ಆವೊಂದುಂಡು ಈ ಒಂಜಿ ವಿಚಾರದ ಬಗ್ಗೆ ಇರ್ನ ಗಮನಗಳ ಬೈದುಪ್ಪು ದಾದವನ್ ಪರ ಇರ್ನ ಒಂಜಿ ವಿಚಾರದ ಯಾನು ಇಂಚಪ್ಪಡು ಬಾರಿ ಅವೈದಿಕ ಬಂದು ಚರ್ಚೆಯಲ್ಲಿ ನಡತೊಂದಿಲ್ಲ ವೈದಿಕ ಅಂತ ಪನ್ಲೆ ಅವೈದಿಕ ಪನ್ಪುನ ಶಬ್ದ ಬಳಕೆ ಮಲ್ಪರ ಬಲ್ಲಿ ದಾಯಕ ಏನಂದ ಅವೈದಿಕ ಬಂಡರ್ದಾಂಡ ಓವು ಉಂದಾಪು ಅವೈದಿಕ ಪನಿ ಕೂಡಲೇ ವೈದಿಕ ಹತ್ತಂದಾಂಡ ಅಂಡ ಓವು 1000 ಆಪ್ಷನ್ಸ್ ಉಂಡು ಅಂಚ ಅವೈದಿಕ ಶಬ್ದದ ಬಗ್ಗೆ ಇಂಕು ಏನೊಂದು ಆಕ್ಷೇಪ ಉಂಡು ಯಾನ್ ಐತ ಬದಲಿಗೆ ಮುರಾಣಿ ಎರಡನ ಪನ್ನ ಪಂಡೆ ನೀವು ದೈವಿಕ ಅಂತ ಬಲ್ಲೆ ಎಂಕೆಲ್ಲ ದೈವಿಕ ಆರಾಧನೆ ಬಲ್ಲೆ ವೈದಿಕ ಆರಾಧನೆ ಹತ್ತಂದಾಂಡ ಸರಿ ದೈವಿಕ ಆರಾಧನೆ ಬಲ್ಲೆ ವೈದಿಕ ಪನ್ಪುನಂಚಿತ್ತ ಶಬ್ದ ಬೈದಿನಿ ಜ್ಞಾನ ಅವನ್ಪುರ ದೈವಿಕ ವೈದಿಕ ಪನ್ನಗ ವೇದ ವಿದ್ಯೆ ವಿದ್ವತ್ ಇಂಚಿತ್ನ ಒಂಜಿ ಶಬ್ದದ ಧಾತುವೆ ಬೇತೆ ವಿದ್ ಪನ್ಪುನಂಚಿತ್ನ ಧಾತುಡ್ದು ವೇದ ಬಂದ ನಮ್ಮ ಅವೈದಿಕ ಪನಿ ಕೂಡಲೇ ಅವು ಅಜ್ಞಾನ ಅಂದಾಪು ಅವು ಪನ್ಪುನ ಸರಿ ಹತ್ತಂದು ಎನ್ನ ಒಪಿನಿಯನ್ ಎನ್ನ ಒಂಜಿ ಅಭಿಪ್ರಾಯ ಬೊಕ್ಕ ಎನ್ನ ಮಸ್ತ್ ಒಟ್ಟುಡಿಪುನಗುಲ್ಲ ಒಂದೇ ಒಂಜಿ ಭಾವನೆ ದಿವಂದೇರು ಅದಕ್ಕೆ ಏನಂದಾಗ ನಮ್ಮನ ತುಳುನಾಡದ ಮೂಲ ಪರಂಪರೆ ಒರಿಯೋಡು ಮೂಲ ಆಚರಣೆನೇ ಒರಿಯೋಡು ಅಂಡ ದಾದಾಣಿಕೆ ಅಂಡ ಯಾನೆ ಕಡೆ ಪನ್ಲೆಕ್ಕ ಒಂಜಿ 70ನೇ ದಶಕಡು ನಮ್ಮನ ಊರುಡು ಪೂರ ಕಟ್ಟುಗಿದಿರ್ಲೆಕ್ಕ ಅದು ಪೂರ ಮರ ಮಗರ್ನು ಪಟ್ಟು ಬಿಡ್ದು ದಿಕ್ಕು ದೇಶ ಅಂತರಾಯರು ಜನಗುಲ್ ಮಾತ ಹಿರಿಯರ್ನಗುಲ್ ಮೂಲವರಿಯರು ಕಿರಿಯರ್ನಗುಲ್ ಪರವೂರು ಪೇರು ಅಗುಲ್ ಖಾಲಿ ವರ್ಷವರ ಮೂಜಿ ದಿನಕ್ಕೂ ಬತ್ತದ ಪೋಪುನ ಆತೆ ಪುಂಡುಂದಾಂಡ ಅಗಲಿಗೆ ಮೂಲ ದೈವಾರಾಧನೆ ಎಂಚ ನಡಪುಣು ಗೊತ್ತುಜ್ಜಿ ದೇವತಾರಾಧನೆ ಎಂಚ ನಡಪುಣು ಗೊತ್ತುಜ್ಜಿ ಒಂಜಿ ಚೈನ್ ಲಿಂಕ್ ತತ್ತನ್ ಕೊಂಡಿ ಅಂಚಾದ ಅನಿವಾರ್ಯವಾದ ಮೂಲು ಹಿರಿಯರು ಅಜ್ಜ ತಮ್ಮಲೆ ದೈವಲೆ ಮಲ್ತೊಂದಿತ್ತನಾಡು ತೀರಿ ಬೊಕ್ಕ ಮರ್ಮ ಆಡ್ಲು ಬೊಂಬಾಯ್ಡು ಬತ್ತಿನ ಅಗಲಿಗೆ ಗೊತ್ತುಜ್ಜೋ ವಿಷಯ ಅದಾಗ ಅಗುಲು ಏರನ್ನು ಆಶ್ರಯಿಸವಡು ಊರ್ದ ಹಸ್ರಣೇರನ್ನು ಲೆತ್ತೇರು ಊರ್ದ ಹಸ್ರಣೇರು ಬರ್ತದೆ ಆರೆ ಎದುರು ಅಂತದ್ದು ಒಂದೇನು ಮತ ಮಲ್ತೇರು ಇನ್ನಿದು ಅದಕ್ಕೆ ಏನಂದ ಹಸ್ರಣೇರು ಎಂಚ ಮಲ್ಪೇರಿಗೆ ಆರ್ನ ಕ್ರಮೊಟ್ಟೆ ಮಲ್ಪೇರು ಒಂದು ಆರ್ನ ತಪ್ಪತ್ತು ಆರ್ನ ಕ್ರಮೊಟ್ಟು ಅಂಚೆನೆ ಇಪ್ಪು ಆರೆಗೆ ಒಂಜಿ ಗುಂಡನ್ನು ಇಂಚ ಬಕ್ಕೆಡ್ ಮಲ್ಪೋಡು ಅವಳು ವಾಸ್ತು ಹೋಮ ಆವಡು ರಕ್ಷೋಗ್ನ ಹೋಮ ವಾಸ್ತು ರಕ್ಷೋಗ್ನ ಹೋಮ ಆವಡು ನಾಲ್ಮುಲ್ಲೆ ಬಲಿಬಾಡೋಡು ಗಣ ಹೋಮ ಆವಡು ಒಂದು ಪುರ ಆರ್ನ ಕ್ರಮ ಆರು ಮಲ್ತೇರು ಇತ್ತೆ ಎನಡ ಮಾಹಿತಿದ ಅಂತೆ ಯಾನು ಕುಡೋರೇನ ಲೆತ್ತು ಬೊಕ್ಕ ಆಯನ ದೂರ ನಮಕ್ ದಾದ ನೈತಿಕತೆ ಉಂಡು ನಮನ ದಲ ಆರ್ದಲ ನಮನ ಇಲ್ಲಾಗ ಆರಾದ ಪೊಗ್ಗುದಲ ಪೂಜೆ ಮಲ್ತೊಂದು ಇಪ್ಪುನತೆ ನಮಾದ ಲೆತ್ತಿನೇಟ್ ಆರು ಬರೊಂದಿಪ್ಪುನು ಅಂಚಾದ ಇಪ್ಪುನಾಗ ಯಾನ್ಕೇನು ನಮ್ಮ ಯಂಗ್ ಜನ್ರೇಷನ್ಗೆ ಒವೇ ರೀತಿಯ ವಿವಾದ ಒವೇ ರೀತಿಯ ಸಂಘರ್ಷದ ಅಂತೆ ನಮ್ಮ ದೈವಾರಾಧನೆ ನಮ್ಮ ಮೂಲ ಕಟ್ಟಡಿ ಎಂಚ ಮಲ್ತೊಂದು ಪೋಪುನು ಪನ್ಪುನ ಐತ ಬಗ್ಗೆ ನಮ್ಮ ಎಜುಕೇಟ್ ಮಲ್ಪುನ ಕೆಲಸ ಮಲ್ಪುಗ ಈತ ಇನಿ ಮಸ್ತ್ ಕರೆಕ್ಟ್ ಆವೊಂದುಂಡು ಗುಂಡ ಒಕ್ಕೇಲ್ ಮಲ್ಪುನು ದೈವ ನಂಬುನು ಅತ್ತಂದಾಂಡ ಮುಖಮೂರ್ತಿ ಒಪ್ಪವನು ದೈವದ ಮಣಿಕರ್ತಲೆ ಒಪ್ಪವನ ಅಂಚಿತ್ನ ಕೆಲಸಲೇನು ಮಾತ ಮೂಲ ಕಟ್ಟಡು
ಆ ಅರ್ಚಕೇರ್ನಗಳು ದಾಂತೇನೆ ನಮ್ಮ ಸಮಾಜದಾಗಲೇ ಮಲ್ತೊಂದುಲ್ಲೇರು ಇನಿಕಲ ಈ ಕುಪ್ಪೆಟ್ಟಿ ಬರ್ಕೆದ ಮತ್ತು ದೈವಲೇನಪುರ ಕುಪ್ಪೆಟ್ಟದಾಯನಪುರ ಅವು ಬೈದ್ಯರ್ನ ಕಟ್ಟಡೆ ಆವಡು ಮಂತ್ರದೇವತನ ಆರಾಧನೆ ಬೈದ್ಯರ್ನ ಕಟ್ಟಡೆ ಆವಡು ಅವು ಇನಿಕಲದಲ್ಲ ಐಟ್ದಲ್ಲ ಏರ್ನಲ್ಲ ಹಸ್ತಕ್ಷೇಪ ಇಜ್ಜಿ ಅಂಚಾದಿ ಪುನಗ ಆ ಕಟ್ಲೇನೆ ಪತ್ತೊಂದು ನಮ್ಮ ದಯಗೆ ಮಾತ ದೇವರನ್ನ ಪೂಜೆ ಮಲ್ಪರ ಬಲ್ಲಿ ನಮ್ಮ ಕೊಂಚ ಮಂಡಲ ಬರೆ ಪುನಃ ಅವಡು ಅತಂದಾಂಡ ಐಟ್ ಆ ಕಲಸ ಕಟ್ಟು ನಂಚಿನ ಕ್ರಮ ಒಂದು ಮಾತ ಇನಿಕಲ ಗರಡಿ ಪೂಜಾರನಗಲ್ಡ ಉಂಡು ಮಡ್ಡೇಲರಿನಗಲ್ಡಲ್ಲ ಆ ಕ್ರಮಕುಲ್ಲ ಮಡ್ಡೇಲರಿಗೆ ಯಾವ ಸುದ್ದೋಗ ಮಾತ್ರ ಪ್ರತಿಷ್ಠದ ವಿಧಿಗೆ ಮಾತ ಪೂಜಾರಿ ವರ್ಗದಾಗಲು ಅವನು ಮಲ್ಪೇರು ಆಗಲ್ಲ ಮಲ್ಪೋಲಿ ಮುಂದೆ ನಮ್ಮ ಅನಗತ್ಯವಾದ ಸಂಘರ್ಷ ಮಲ್ತಂದಾಂಡ ನಮನ ಸಮಾಜದ ಈ ಸಂಘರ್ಷ ಮುಜಿನದಾಯಗ ಆಹಾರ ಆಪಣು ಒಂದು ಅವರ ಬಲ್ಲಿಂದ ಎನ್ನ ಅಭಿಪ್ರಾಯ